ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ rice mills private limited Davanagere, Abharan timeless jewellery Bengaluru, ಅಸ್ತ್ರ ಗ್ರೂಪ್. ಜಗತ್ತದ ದೇವರ ಕೋಣೆ ಭಾರತ, ಭಾರತದ ದೇವರ ಕೋಣೆ ತುಳುವನೆಲ. ಸಂಪುಲ್ಲ ಜಾಗೆ, ವೈಪುಲ್ಲ ಸೀಮೆ, ನೀರುಗಳ ನಿರಳುಗಳ ಇನೇ ಇತ್ತಿನಲ್ಪ. ಈ ನೆಲത്ത് ಸತ್ಯ ಚಿತ್ತುಳು ಕೊನೆ ಊರುದು ನಮನ ಕಾಪುದೀದು ಕಾತೊಂದು ಬರ್ಪೇರೆ. ಅಂಚಿತ್ತಿನ ಕಾರಣಿಕದ ತುಳುವ ನೆಲತ ಸತ್ಯ ಚಿತ್ತೊಳ್ನ ಪೊಲಬುನ್ ನಮ ತೆರಿಯೋಡು, ಅವೇನು ಜಗತ್ತಿಗೆ ಪಟ್ಟೊಡು ಪನ್ಪುನಂಚಿತ್ತನ ಮಲ್ಲ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಳೆ, ತುಳುನಾಡದಾದ್ಯಂತ ಅವೇತು ದೈವಸ್ಥಾನನು ದೇವಸ್ಥಾನದ ಬಗೆಟ್ ಜಗತ್ತಿಗೆ ತೆರಿಪವನಂಚಿತ್ತನ ಕೆಲಸ ನಮ್ಮ ಟಿವಿ ಪ್ರಾಮಾಣಿಕವಾದ ಮಲ್ತದಂಡು. ಇನ್ನಿತ ದಿನ ದೈವ ನಡೆ ಕಾರ್ಯಕ್ರಮವು ನಮ್ಮ ಬತ್ತುಂತಿನಂಚಿತ್ತನ ಜಾಗೆ ಮೋವಂತೂರದ ಮಾಮಲ್ಲ ಕಾರಣಿಕದ ಬಲವಂಡಿ ಪಿಲ್ಚಂಡಿ ದಿವ್ಯ ಸನ್ನಿಧಾನವನ್ನು ಬತ್ತುಂತದ. ಈ ಕ್ಷೇತ್ರದ ಉಳೈ ನಮ್ಮ ಪೋಕ ಕ್ಷೇತ್ರದ ಆ ಸತ್ಯೊಳ್ನ ಕಾರ್ಣಿಕದ ಪೊಲಬು ತೆರಿಯೋನಗ ಈ ನಡೆಟು ಬತ್ತು ದೈವ ಎಂಚ ಕೊನೆ ಊರ್ದುಂಡು, ಆ ಪುಣ್ಯ ಚರಿತ್ರೆನ ತೆರೆದು ನಮ್ಮ ಬದುಕಡ ಧನ್ಯರಾಕ ಬಲೆ. ಮೋವಂತೂರದ ಪುಣ್ಯ ಸನ್ನಿಧಾನದ ನಡೆக்கு ನಮ್ಮ ಪೋದು ಬರ್ಕ. ಮಾಮಲ್ಲ ಕಾರಣಿಕದ ಮೋವಂತೂರದ ಮಣ್ಣಿಗೆ ನಮ್ಮ ಬೈದ ಮುಲ್ತ ಕಾರಣಿಕದ ಬಲವಂಡಿ ದೈವ, ಪಿಲ್ಚಂಡಿ ದೈವ ಈ ನಡೆಕ್ ದಾಯ ಬತ್ತಿರು ನೆತ್ತ ಕಾರಣದಾದ ಅವೇನು ಕ್ಷೇತ್ರದ ಗಡಿಕಾರ ನಮಕೇನೋಡು ಒಂಜಿ ಯೋಚನೆ ಮಲ್ಪೋಡು. ಮಾವೇರಿ ಗಂಗೆ ಮೀದು ಬತ್ತನ ಚಿತ್ತಿನ ಸಾರಮನ್ಯ ಚಿತ್ತುಳೆಡು ಬಾರಿ ವಿಶೇಷವಾದ ಒರಿವುಳ್ಳಾಯೆ ಪರಿವಾರ ಶಕ್ತಿಲು ಪೂರ ಅಂತರಂಗದ ಕಟ್ಟಿಡು ಬಾಲಗಾಪೇರು ಇತ್ತ ಕೊಂಪದವದ ಮರ್ಗಿಲ್ದ ವಿಷ್ಣುಮೂರ್ತಿ ದೇವಸ್ಥಾನದ ಕೈತಳ್ಳೆ ಅವುಲಾನಗ ಕಿನ್ನಿ ಮಜಲ್ಡು ಅಂಗಾರಂದ ದಿನ ಸಿಂಗಾರಂದ ರಾಶಿ ಬಲತ್ತು ಪುರ್ಪಜನಿಮಾರ ಪಾಡದು ಭೂಮಿ ವಿಡಿಯರ್ದು ಬಂಟೆ ಬಲವಂಡಿ ಉದಿಪನಾಪೇರು. ಅಂಚಿತ್ತಿನ ಉದಿಪನಾಯನಂಚಿತ್ತನ ಬಂಟೆ ಬಲವಂಡಿ ಪೆರಾರ ಕ್ಷೇತ್ರಗೂ ಊರುಗರಸು ಬೋಡು ಬಣ್ಣದ ಉಳ್ಳಾಕ್ಲಿನ ಕನಪೇರು ಮರಿಬೆಟ್ಟಿ ಬೆಮ್ಮೇರನ್ನು ಕನತದು ಪೆರನುರ್ದಾರ ಬಟ್ಟ ನಿಲೆ ಮಲ್ಪೇರು ಪಿಲ್ಚಂಡಿಡ ಒನಕೆ ಮಲ್ತದು ಅವಳು ಮೂರುಳ್ಳ ಆಕಲು ಮೆನೆಪೇರು. ಅಪಗ ಅವಳು ಅಗ್ಗಿದೈ ಮಠದ ದಂಬೆ ಪಾಪು, ದಂಬೆ ಪಾಪುರದ ಅಗ್ಗಿದೈ ಮಠ ಮುಟ್ಟ ಕೋಲು ಬಲ್ಲು ಲತ್ತು ಕಟ್ಟಿನ ಚಿತ್ತೊಡೊಂದು ಬಣಪವೇರು. ಪದ್ನಾಜಿ ಗುತ್ತು, ಪದ್ನಾಜಿ ಉಳಗುತ್ತು, ಪದ್ನಾಜಿ ಚಾಕಿರಿ ಮಾನಿಯರ ಪೇರದ ಲೆಕ್ಕಂತನ ಪೆರ್ರ ಪಣದ ಮೆರೆಪ ಒಂದು ಬತ್ತಿನ ಚಿತ್ತನ ಸತ್ಯ ಚಿತ್ತುಳ ಅದು ಕಾರ್ನಿಕೊಡು ಮೆರೆಪೇರು. ಅಂಚಿತ್ತಿನ ಪದ್ನಾಜಿ ಜಾಗೆಡ್ ಒಂಜಿ ಗುತ್ತು ಹೋಗೆಂಡ ಪದ್ನಾಜಿ ಗುತ್ತುಡು ಒಂಜಿ ಗುತ್ತು ಗೋಳಿದಡಿ ಗುತ್ತು. ಆ ಗೋಳಿದ ಗುಡಿ ಗುತ್ತುದ ಸಂಸಾರದ ಗಡಿಪತ್ತಿನಾರ್ನ ಧರ್ಮದ ಬೆರಿಪತ್ತೊಂದು ಆ ದೈವ ಸಂಕಿತ್ತಿಲದ ಮಣ್ಣಿಗೆ ಬರ್ಪುಂಡು. ಸಂಕಿತ್ತಿಲದ ಮಣ್ಣಿಡ್ದು ಮೋವಂತೂರದ ಮಣ್ಣಿಡು ತಾನು ಕೊನೆ ಉರ್ದು ಭಾರಿ ಅದ್ಭುತವಾಯಿನ ಕಾರ್ಣಿಕ ಮೆರೆ ಪೋಂಡು. ಅಂಚಿತ್ತಿನ ಮೋವಂತೂರದ ಮಣ್ಣದ ಉಳೈ ಆ ಕಾರ್ಣಿಕದ ನಡೆದಾದ ಬಲೆತ್ತದ್ದು ಬರ. ಬಂಧುಗಳೇ, ನಮ್ಮೊಟ್ಟಿಗೆ ಕ್ಷೇತ್ರದ ಗಡಿಪತಿ ನಾರಾಯಣ ಅಂಚಿತ್ತಿನ ದುರ್ಗಾದಾಸ್ ಕ್ಷೇತ್ರದಲ್ಲಿ ಈ ಕ್ಷೇತ್ರದ ಒಂಜಿ ಹಿರಿಯಾರ ಮಲ್ತನ ಅಂಚಿತ್ತನ ಅಭಿವೃದ್ಧಿನ ಭಾರಿ ಪೊರುಡು ದುಂಬುಕೊನದು ಕ್ಷೇತ್ರದ ನಿತ್ಯ ನಿರಂತರ ಬಾಗ್ ದೈವಳಿಗೆ ಸಂದೈತಾಪುನಂಚಿತ್ತನ ಕಟ್ಟಕ್ರಮಕ್ಕಳೇನು ಭಾರಿ ಅದ್ಭುತವಾದ ನಡತಂದು ಪೋಪನಾರು ನಡಪ ಒಂದು ಪೋಪನಾರು ಆರಡ ನಮ್ಮ ಪಾತ್ರ ಕತೆ ಮಲ್ಪಗ ಮಲ್ಲ ಸೊಲ್ಮೇಲು. ಸಮಸ್ತ ವೀಕ್ಷಕ ಬಂಧುಗಳಿಗೆ ಈ ಕ್ಷೇತ್ರದ ಒಂಜಿ ಚರಿತ್ರೆ ನಮ್ಮಡೆ ದೈವ ಎಂಚ ಬರ್ತದೆ, ದೈವದ ಆರಾಧನೆ ವಾರಿ ಇಂದ ನಂಬಿಕೆ. ಸುರುಕಾದ ಈ ಸಾನ್ನಿಧ್ಯದ ಅಪ್ಪೆ ಉಳ್ಳಾಲ್ದಿನ ದುಮುರಿ ಒಂದು ಉರುಬೆಮ್ಮೆರು ಮುರುಳಾಕುಲ್ನ ಕಿರುವಲ್ದಪ್ಪನಿಗೆ ತರದಗ್ಗಾದು ಮೂಲತಃ ಇಂದು ಎಂಕಲ ಹಿರಿಯಾಕುಲು, ಎಂಕಲ ಪೊಪ್ಪನಕಲ್ನ ಹಿರಿಯಾಕುಲು ಗೋಲಿದಡಿತ್ತ ಪೆರ್ರದ ಗೋಲ್ದಡಿತ್ತ ಸಂಸಾರದಕುಲು. ಸಾಧನ ಒಂಜಿ ಕಾರಣಕ್ಕೂ ಅವಲ ಗೋಲಿದಡಿತ ಸಂಸಾರಡು ದೈವ ಕೋಪಗು ಅಲ್ತ ವಾಕ್ ಸಂಬಂಧವಾಯಿನಂಚಿನ ಕೆಲವು ಗಲಾಟೆಲು ಅದು ಆಸ್ತಿ ಕೆಲವು ಒಯ್ಯಕಯ್ಯ ಅದು ಅಲ್ತ ಎಂಗಲ ಹಿರಿಯಾಕುಲು ಆ ಜಾಗಡಿ ತೀರಿಗೆ ಅಪ್ಪಗ ಆ ಮಣ್ಣಡು ಕೂಡು ಕುಟುಂಬ ಇತ್ತೀನಿ ಸಂಸಾರದ ಇತ್ತೀರು. ಅಪ್ಪಗ ಅಪ್ಪ ಇಟ್ಟು ಒಂಜಿ ಆಣು ಮೈ ತಗೆ ತಂಗಡಿ ನಕುಲು ಒಂಜಿ ಭಾಗ, ಬೊಕ್ಕ ಬಾಕಿದಕುಲು ಒಂಜಿ ಭಾಗ. ಈ ತಗೆ ತಂಗಡಿ ತಕಲಿಗೆ ಈ ಬೊಕ್ಕೊಂಜಿ ಭಾಗದಕುಲು ವಿಪರೀತ ದೋಷ ಮಲ್ತಿನಿರ್ದವರ ಅಪಲ ಆ ಕಾಲೋಡು ದಾದ ಇತ್ತಿನ ಬಂಡ ಅಲ್ತ ಗಡಿಪತಿನಾರು ಪಂಡ ಬಲಾಂಡಿ ಬಲಾಂಡಿ ಪಂಡ ಆ ಗಡಿಪತಿನಾರು ಆ ಗಡಿಪತಿನಾರಿಗೆ ಪಂಡ ಆತ ಮಹತ್ವ ಇತ್ತುಂಡು. ಅವಳು ಆ ಗೋಲ್ದಡಿತ್ತ ಮಣ್ಣಿರ್ದು ಇನಿಕಲ ದೈವ ಪಿಲ್ಚಾಂಡಿಗೆ ಕಟ್ಟಾವರ ಕೊರ್ಪನಂಚಿನ ಕ್ರಮ ಪಡಿಯಾರಿ ಕೊರ್ಪನ ಕ್ರಮ ಇತ್ತು ಇನಿಕಲ ಗೋಲ್ದಡಿತ ಮಣ್ಣು ಉಂಡು. ಅಂಚ ಆ ಗೋಲ್ದಡಿತ ಮಣ್ಣಿರ್ದು ಇಂಕಲ ಹಿರಿಯಾಕುಲು ಬಾರಿ ದುಕ್ಕೋಡು ಜತ್ತೊಂದು ಬಂದಾಗ ನನಗೆ ಈ ಗೋಲ್ದಡಿತ ಕುಡಿಕುಲು ಇಜ್ಜಿಂದಾಂಡ ಈ ಗೋಲ್ದಡಿತ ಸಂಸಾರ ಇಜ್ಜಿನಾಂಡ ಗೋಲ್ದಡಿತ ಪುದರ್ ಬಂದರೆ ಬಾರಿ ಆಕ ಸಾಧ್ಯ ಇಜ್ಜಿ. ಅಂಚಾದ ಪುನಗ ದೈವ ಈ ಗೋಲ್ದಡಿತ ಎನ್ನ ಸಂಸಾರವನ್ನು ಬುಡಾಯ ಪನ್ಪುನಂಚಿನ ಒಂಜಿ ದೃಷ್ಟಿಡ್ ಎನ್ಕಲ್ನ ಹಿರಿಯಾಕಲ್ನ ಪಿರವಡೆ ಬೆರಿ ಬತ್ತೊಂದು ಬತ್ತುಂಡು. ಆ ಕ್ರಮೇಣ ನಡುಟು ಎಂಕ್ಲೆಗ್ ದಾದ ವಿಷಯ ಎಂಕ್ಲೆಗ್ ಗೊತ್ತಿಜ್ಜಾಂಡ್. ಕ್ರಮೇಣ ಸಂಸಾರದಕ್ಕಲು ಭಾಳ ಕಷ್ಟಡು ಐಟೇಟೆ ದೀನೆಜ್ಜಿ ದೆತ್ತಿನೆಜ್ಜಿ ಉನಿಯರೆಜ್ಜಿ ತಿನ್ರೆಜ್ಜಿ ಅಂಚಿನ ಮಾಮಲ್ಲ ಮಸ್ತ್ ಬಂಗುಡಿತ್ತಿನಂಚಿನ ಕಾಲ. ಅಪಗ ಎಂಕಲ್ನ ಹಿರಿಯರ ಎಂಚಿನ ಗುಡ್ಡ ಶೆಟ್ಟಿಯಾಲೊಂದು ಇತ್ತೇರು ಪೊಪ್ಪನಕ್ಲ ಹಿರಿಯರನ್ನ ಗುಡ್ಡ ಶೆಟ್ಟಿಯಾಲೊಂದು ಇತ್ತೇರು. ಆರು ಕ್ರಮೇಣ ತಂಕಿತ್ತಿಲ್ದ ಬೊಲ್ಲೂರದ ತಂಕಿತ್ತಿಲ್ದು ಅಕ್ಕಲ್ನ ಅಪ್ಪಗ ಕುಟುಂಬದಕ್ಕಲು ಅಪ್ಪಲ ಅವಲಂಚೆ ಕೂಡು ಕುಟುಂಬ ಅದು ಇತ್ತಿನಂಚಿನ ಜಾಗ ಅವಳು ಅವಳು ಆ ಕಾಲೋಡು ಆರೆಗೆ ದೈವ ಮೀಟ ಆಕರ್ಷಣೆ ಇತ್ತಂದ್ರೆ ಬಟ್ ಸಂಸಾರದಕ್ಲಿಗೆ ಅವು ದಾದ ಪನ್ಪುನಂಚಿನ ವಿಚಾರ ಗೊತ್ತಿಜ್ಜಾಂಡ್. ಅವಳು ಉವೇ ಒಂಜಿ ವ್ಯಕ್ತಿಗೆ ಸಂಸಾರದ ಒಂಜಿ ಜೋಕುಲಿಗೆ ದಾದಾಂಡಲ ಒಂಜಿ ಆರೋಗ್ಯಕ್ಕೆ ಏರುಪೇರಾವಡು ಅತ್ತನಾಂಡ ಇಂಚಿನಾಂಡ ಒಂಜಿ ದೋಷలు ಇತ್ತನಾಂಡ ಆ ಅಜ್ಜಿರಡ ಪೋದು ಮೇಯ್ ಪೂಜಿನಾಂಡ ಅವಳು ಒವೇ ಒಂಜಿ ಆರೋಗ್ಯಕ್ಕೆ ಸಮಸ್ಯೆ ಇತ್ತನಾಂಡ ಗುಡ್ಡ ಶೆಟ್ಟಿಯಲೂರ ಅಂಚ ಮೇಯ್ ಪೂಜಿನಾಂಡ ಅವು ಪೂರವಾದ ಗುಣಮುಖವಾದ ಇತ್ತಂದು ಪನ್ಪುನಂಚಿನ ಎಂಕಲ್ನ ಹಿರಿಯಾಕುಲು ಪನ್ನೊಂದಿತ್ತಾರೆ. ಅಂಚೆ ಇತ್ತ ನಿದರ್ಶನಗಳು ಕುಟುಂಬ ಸಂಸಾರದ ಉಲ್ಲೇರು ವರ ಎಂಕಲ ಗುಡ್ಡ ಶೆಟ್ಟಿಯಾಲು ಅವರು ಒಂಜಿ ಮೀಪುನ ಕೆರೆ ಇತ್ತುಂಡು. ಆ ಕೆರೆಟ್ಟು ಪೋದು ತಿರ್ತು ದೆಂಗ್ ಕುಲ್ದಿನಾರು ರಡ್ಡು ಮೂಜಿ ದಿನ ಅಂಡಲ ಗುಡ್ಡ ಶೆಟ್ಟಿಯಲ್ಲಿ ಊರ್ಲೇರು ಗುಡ್ಡ ಶೆಟ್ಟಿಯಲ್ಲಿ ತುಯರೆ ಇಜ್ಜಾನು. ಲಾಸ್ಟಿಗೆ ಆ ಗುಯದೈಟೆ ಒಂಜಿ ಸಾಧಾರಣ ಒಂಜಿ ಸಂಸಾರದಾಗಲೇ ಒಂಜಿ ಪ್ರಯಾಣ ಕುದಿಕ್ಕೆ ಕೊರ್ಲೇಕಂಡು ಅವಳು ಪೋದು ಉಂತನಾಗ ಗುಡ್ಡ ಶೆಟ್ಟಿ ಗುಡ್ಡ ಶೆಟ್ಟಿ ಅಂದ ಲೆಪ್ಪುನಾಗ ಮೇರು ನೀರಿದ್ದು ಅಲ್ತದು ಓಕೆ ಎಂದು ಓಕೆ ಎಂದು ಬೊಕ್ಕ ಮಿತ್ತು ಬತ್ತೀರಿ ಮಿತ್ತು ಬತ್ತದು ಪಣ್ಣಿನ ಇಂಚನೆ ಸಂಸಾರದ ದುಃಖ ದುಃಖ ಮಲ್ತೀರು ದಾದ ಸಂಗತಿ ಐಕೆ ಯಾನು ಕುರುಮದ ಕಟ್ಟಡಿ ಮಿತ್ತಿನೇ ಏರುಂದು ನಿಕ್ಲೆ ಗೊತ್ತುಂಡ ಪನ್ಪುನಂಚಿನ ವಿಚಾರ ಸಂಸಾರದಕ್ಲೆ ತಿರಿಪಾಯರು. ಅಂಡ ಸಂಸಾರದಕ್ಲೆ ಕುರುಮದ ಕಟ್ಟ ಓಲು ಪನ್ಪುನಂಚಿನ ವಿಚಾರ ಆ ಕಾಲೋಡು ಸಂಸಾರದಕ್ಲೆ ಏರಿಗಳ ಗೊತ್ತಿಜ್ಜಾಂಡ್. ಕ್ರಮೇಣ ಅಂಚನೆ ಇತ್ತು ಐತ ಬಗ್ಗೆ ಹೆಚ್ಚ ಜನಕ್ಕಳು ಇತ್ಯದ ಲೆಕ್ಕ ಕೇನೊಂದು ಪತ್ತೊಂದು ಓಪುನಂಚಿನ ಪರಿಸ್ಥಿತಿ ಇಜ್ಜಾಂಡ್. ಅಂಚ ಗುಡ್ಡ ಕ್ರಮೇಣ ಅಂಚನೆ ಆದ ಆದ ಗುಡ್ಡ ಶೆಟ್ಟಿಯಲ್ನ ತಾರೆ ಮಗರುಂಡು. ಐದೊಕ್ಕ ಬತ್ತಿ ಎಂಕ್ಲ ಸಂಸಾರ ಎಂಕ್ಲನ ಅಜ್ಜೇರು ಪಂಡ ಪೊಪ್ಪನ ಸಮ್ಮಾಲೆ ಪೊಪ್ಪನಕುಲು ಬೊಕ್ಕ ದೊಡ್ಡನಕುಲು ಒಂಜಿ ಕವರು ಅಂಚನೆ ಐತ ನೆಕ್ಸ್ಟ್ ನಂತರದ ಜನ್ರೇಷನ್ ಅಕುಲಾಯರು. ಅಂಚೆ ಎಂಕಲ್ನ ಪೊಪ್ಪಗ್ ಸಾಧಾರಣ ಒಂಜಿ ಅರ್ನ ಎಜುಕೇಷನ್ ಒಂಜಿ ಪತ್ನೆ I ಬೊಕ್ಕ ಒಂಜಿ 18 ವರ್ಷೋಡೆ ದೈವದ ಸಮಸ್ಯೆಲು ಅರೆಗ್ ಶುರುವಾಂಡ್. ಶುರುವಾಪುನ ಪಂಡ ಅರೆಗ್ ದೀನೆಜ್ಜಿ ಮುಟ್ಟೆನೆಜ್ಜಿ ಇಂಚೆನೆ ದುಂಬ ಅನಾದಿ ಕಾಲೋಡು ಎಂಚ ಇತ್ತುಂಡ ಅಂಚೆನೆ ಕೂಡ ಅರೆಗ್ಲ ಐತ ಸಮಸ್ಯೆಲು ಬರಿಯರೆ ಶುರುವಾಂಡ್. ಅಂಚಾದ ಆತ್ಪೊರ್ತನಾಗ ಇಂದು ಓಲ ನೆಕ್ಕೊಂಜಿ ಸರಿಯಾಯಿನಂಚಿನ ಉತ್ತರ ಓಲ್ಲ ತಿಕ್ಕಿಜಿ. ಅವು ಅಂಚನೆ ಕ್ರಮೇಣ ಅವರಿಗೆ ಓಲ್ಲ ಬೆನಿಯರೆಜ್ಜಿ ಓಲ್ಲ ಪೋಯರೆಜ್ಜಿ ಓಲ ಅರೆಗ್ ದಾದ ಬಂಡಾರಂತೆ ಈ ದೈವಲೇನು ನಂಬುನ ಭೂತಲೇನು ನಂಬುನ ಒಂಚೂರು ಬಾರಿ ನಾಸ್ತಿಕ ಟೈಪ್ ಆದಿತ್ತಿನಾರು. ಕ್ರಮೇಣ ಇಂದು ಇಂಚೆನೆ ನಡತೊಂದು ಪೋಂಡು ಐದೊಕ್ಕ ಪೊಪ್ಪಗ್ ಮದುಮೆ ಆಂಡ್. ಮದುಮೆ ಆಯಿನ ಬೇರಿಕೆಲ ಒಂದು ಮೆರ್ನ ಆರ್ಥಿಕ ವ್ಯವಸ್ಥೆಗೆ ಬಾರಿ ಪೆಟ್ಟುಕುಲ್ಲು ಒಂದು ಪೋಂಡು. ಸಾಧಾರಣ ಯಾನ್ ಬಾಲೆಪ್ಪನಾಗ ಮಲ್ಲ ಪಲ್ಲಿ ಬಾಲೆಪ್ಪನಾಗ ಯಾನ್ ಪಂಜಿನ ಪೊಪ್ಪ ಅಮ್ಮ ಎನ್ನನು ಪೆದ್ದುನ ಮುತ್ತುಡು ಒರ್ಮ ತಿಂಗಳ ಪಂಜಿನಾಲ ದುಪ್ಪನಾಗ ಪೊಪ್ಪಗ ಮೇಯ್ಟ್ ನಮ್ಮನೆದ ಆಕರ್ಷಣೆ ಶುರುವಾಂಡ್. ಈ ಆಕರ್ಷಣೆ ದಾದ ಇಂಚಿನ ಪಂಡದು ಏರೆಗಲ ನಾಡು ಪತ್ತೆರೆ ಆಯ್ಜಿ. ಅವು ಆಕರ್ಷಣೆ ಇಂಚ ಪಂಡ ಅವು ಒಂಜಿ ಬೊಬ್ಬೆಡು ಇಡೀ ಮೂಲು ಒಂಜಿ ಬೊಬ್ಬೆದ ಏರಡಂಡ ಇಡೀ ಒಂಜಿ ಕಿಲೋಮೀಟರ್ 2 ಕಿಲೋಮೀಟ್ರ್ ಅಡೆ ಮುಟ್ಟ ಕೇನೊಂದು ಇತ್ತುಂಡು. ಅಂಚೆಂದು ಮಾತೆರೆಗಲ ಒಂಜಿ ನಮ್ಮನೆ ದುಃಖದ ಸಂಗತಿയാണ്. ದಾದ ಪಂಡ ಮೇರೆಗೆ ಓಲ್ಲ ಬೆದಿಯರೆ ಇಜ್ಜಿ. ಅವಾಗ ಮೇರೆ ಈ ದೈವ ಭೂತರಾದ ನೆಕ್ ಅತ್ತನ ಬೇತೆ ಬೇತೆ ದೇವಸ್ಥಾನಕ್ಕೆ ಪೋಪುನ ಎಂಕಲ್ ಈ ಅಮ್ಮನ ಅಕ್ಲಿಗೆ ಅತ್ತನಕಲ್ನ ಸಂಸಾರದಕ್ಲೆ ಬಾರಿ ವಿರೋಧ ಇತ್ತೀರು. ನಿಕ್ಲು ಬೋಡೆ ಬಲಿ ಬಲಿಮೆದಡಿ ಪೋಪುನು ದರಿಪುನಡಿ ಪೋಪುನು ಅಂಚ ಮೆರೆಗೆ ಅಂಚಿನ ಅಂಚ ಒಂದು ಶುರುವಾನಾಗ ಬೇರೆ ಪೋದು ಕುಡ್ಲಾಗ ಬೆನಿಯರಂದು ಪೋಪುನು ಅಲ್ತಿದ್ದು ಪಿರ ವಾಪಸ್ ಇಡೆಗೆ ಇಡೆಗೆ ಬರ್ಪುನು ಓಲ್ಲ ಮೇರೇನು ಬೆನಿಯರೆ ಉಡೊಂದಿಜ್ಜಾಂಡ್. ಅಂಚ ಅದಕ್ಕೆ ಕೆಲವು ತಿಕ್ಕಿಡು ಕೆಲವು ಪ್ರಶ್ನೆ ಪೋದು ಕೇನ್ನಾಗಲ ನೆಕ್ ಸರಿಯಾದ ಅಂಚಿನ ಉತ್ತರ ತಿಕ್ಕಿಜಿ. ಒರಿ ಒರಿ ಒಂಜೊಂಜಿ ದೈವಲೇನು ಪ್ರತಿಷ್ಠೆ ಮಲ್ಪಾಯರು ಒಂಜೊಂಜಿ ಭೂತಲೇನು ನಂಬಾಯರು. ಅಂಚ ಕೆಲವೊಂಜಿ ಭೂತಲೇನು ನಂಬದು ಮೂಲು ಪ್ರತಿಷ್ಠೆ ಪೂರ ಆಂಡ್ ನಂಬುನಂದು ಆತೊರ್ತನಾಗ ಆ ಪ್ರತಿಷ್ಠೆ ಆದ ಬಯ್ಯಾಡು ಐಕ್ ಕರಿಪುನಂಚಿನ ಪೊರ್ತುಡು ಮೇರೆಗ್ ಉಗ್ರ ಆದ್ ಆ ಪಾಪೆಲೇನು ಮಂಚೋಲೇನು ಪುಡಿ ಪೊಡಿ ಮಲ್ತದು ತಾರೆದ ಬಂದಿಲು ದಕ್ಕದು ಎಂಕಲ ಅಜ್ಜಿಯರು ಶೀನ ಶೆಟ್ರು ಅಂದಿತ್ತೇರು ಶೀನ ಶೆಟ್ರು ಅಂದು ಪುದರ್ ಪಂಡದು ಅರೇಡ ಜೋರು ಮಲ್ತೊಂದಿತ್ತೇರು ಅಂಚ ಮೊಕಲೆಗ್ ಇಂದು ದಾದ ಮಲ್ಪುನಂದುಲ ಆಯ್ಜಿ ಪೊಪ್ಪಗ್ ಎನ್ನ ಹಿರಿಯರಿಗೆ ಮಸ್ತ್ ದುಃಖದ ಸಂಗತಿ ಆಂಡ್ ಎಂಚಿನ ಸಂಗತಿ ಓಡೆಗ್ಲ ಪೋಯರೆಜಿ ನಾಚಿಕೆ ಆಪುನ ಅಂಚಿನ ಒಂಜಿ ಪರಿಸ್ಥಿತಿ ಬತ್ತುಂಡು ಏರ್ಲ ಮೆಗ್ ದಾದ ಕುಂಬಾರು ಆಂಡ ಮೇರ್ನ ದರ್ಶನ ಬರ್ಪುನಂಚಿನ ಮೈಟ್ ಆಕರ್ಷಣೆ ಪುನಂಚಿನ ಪೊರ್ತುಡು ಮೇರ್ ಪೆರ್ರದ ಆಯ್ತ ದೈವದ ಹುಟ್ಟುಕಟ್ಲೆ ಪನೊಂದಿತ್ತೆರ್ ಅಂಡ ಮೊಕ್ಲೆಗ್ ಬಲಾಂಡಿ ಎಂಚಿನ ದಾದ ಸಂಗತಿ ಎಂದು ಮೊಕ್ಲೆಗ್ ಗೊತ್ತಿಜ್ಜಾಂಡ್ ಅಂಚ ಕ್ರಮೇಣ ಇಂಚೆನೆ ಪೋವೊಂದು ಉಪ್ಪುನಗ ಒಂಜಿ ದಿಕ್ಕಡ್ ಇಂಚೆನೆ ಪಜ್ಪೆದ ಅಂಚಿದ ಒಂಜಿ ಸ್ವಾಮಿಲ್ನಾಗ ಅಂಚಿಗೊಂಜಿ ತಿಕ್ಕೇಂಡ್ರೆ ಪೋಯೆರ್ ದಾದ ಸಂಗತಿ ಇಂದು ಒಂದೊಂದು ಐಕ್ ಆರ್ ಇಂದು ಪ್ರೇತ ಒಂಜಿ ಪ್ರೇತಾಕರ್ಷಣೆ ಆದ್ ಪಂಡುದು ಅಲ್ತ ಬೆತ್ತೊನು ಪತ್ತೊಂದು ಪೊಪ್ಪಗ್ ಉಂದು ಮಲ್ಪೆರೆ ಅಪಗ ಒಂಜಿ 15 ಜನ ಎನ್ನ ಪೊಪ್ಪನ ಪತುದಿಯೆರ್ ದಿನ ಮೇ ಈ ಪಂಡಿನ ವ್ಯಕ್ತಿನ ಬೆರಿ ಪತ್ತೊಂದು ಪೋದು ಪೋದು ಅನಗ ಆರು ದೇವರನ ಗರ್ಭಗುಡಿ ತಪ್ಪಿರೋಡು ದಿಂಗದ ಕುಲ್ದು ಎಂತ ಅಲ್ತದ್ದು ಪನ ಲೆತ್ತೊಂದು ಬತ್ತೆರ್ ಅಂಚ ಅಂಚನೆ ನಡತೊಂದಿತ್ತು ಅಂಚ ಎಂಕಲ್ನ ಸಾಧಾರಣ ನಮ್ಮಂಜಿ ಎನ್ನ ಅಮ್ಮನ ಇಲ್ಲಿ ಬೈಲು ಕುರುಪುರ ಕೈಕಂಬ ಬೈಲು ಇತ್ತುಂಡು ಅಂಚ ಅವ್ಲ ಮೇಲೆ ಒಂಜಿ ಇಂಚನೆ ದೈವನು ನಂಬದಿತ್ತೀರು ಬೇತೆ ಬೇತೆ ನಮ್ಮ ದೈವ ನಂಬದು ಅವ್ಲ ಮೂಲು ಮಪ್ಪಗ ಆಕರ್ಷಣೆ ಅದು ಉಗ್ರ ಅದು ಅವ್ಲ ಮನೆ ಮಂಚವನ್ನು ಪುಲ್ದಾಕದು ಪೂರ ಇಂಚಿನ ಪರಿಸ್ಥಿತಿಲು ಅವ್ಲ ನಿರ್ಮಾಣ ಐದೊಕ್ಕ ಅವ್ಲ ಮೇರೆ ಅವಳ ಅನೆ ಅನೆ ಉಂಡು ಮಿತ್ತು ಅಲ್ತದ್ದು ಒಂಜಿ ದೋಯ್ಕಂದು ಪಾಡ್ನಂಡು ಅವು ತಿತ್ತು ಬೈಲಿಗೆ ಮುಟ್ಟಕ್ಕೆ ಏನೊಂದಿತ್ತು ಅಪ್ಪಗ ಗಾಡಿಲ್ದ ಪೂರ ವ್ಯವಸ್ಥೆ ಇಜ್ಜಾಂಡು ಇಂಚೆನೆ ನಡ್ತೊಂದು ಪೊಪ್ಪಲ ಎನ್ನ ಅಜ್ಜೆರ್ಲ ನಡ್ತೊಂದು ಪೋಂದು ಪುನಗ ಪೋಪುನು ಪೋಪುನು ಪೋಂದೆ ಪೋಯರು ಪಾತಿಯರ್ನಗನೆ ದಡಕ್ಕಂದು ದಾನೆ ಸೀನ ಚೆಟ್ಟಿ ಎಂದು ಅಡೆಗೆ ಒಂಜಿ ವೈಬ್ರೇಟ್ ಆದ ಮೇರೆ ಅಜ್ಜೆರ್ ಇಂಕೆ ಲೆತ್ತುಗೇನು ಅಂತೀರು ಅಂಚಕ್ಕೇನೊಂದು ಪೋದನಗಲ ಮಕ್ಕಳಿಗೆ ಇಂದು ಸಮಸ್ಯೆ ದಿನೋದಿನ ಜಾಸ್ತಿಯ ಒಂದೇ ಪೋಂಡು ಅಪ್ಪಗ ಅವಳು ಬೈಲ ಕೈಕಂಬಡು ಒಂಜಿ ಅರುಣ್ ಶೆಟ್ರ್ ಅಂದು ಇತ್ತೇರು ಆರು ಇಂಚನೆ ಕೇನ್ನಾಗ ವ್ಯವಸಾಯ ಇಂಚಿನ ಪೊಪ್ಪನ ಒಂಚ ಪನ್ನಗ ಲಾಸ್ಟ್ ಒಂಜಿ ಪ್ರಯತ್ನ ಮಲ್ಪುಗ ಆ ಬೆಳ್ಮಂಡು ಒಂಜಿ ಅಜ್ಞಾನ ಪ್ರಶ್ನೆದಾರು ಉಲ್ಲೇರು ಅವಳು ಪೋದು ನಮ್ಮ ನೆತ್ತ ಬಗ್ಗೆ ವಿಮರ್ಶೆ ಮಲ್ಪುಗ ಪಂಡನಗ ಒಂಜಿ ಶುಕ್ರವಾರದಾನಿ ಎನ್ನ ಪೊಪ್ಪನ ತಮ್ಮಾಲೆ ಪೊಪ್ಪ ಎದೊಕ್ಕ ಅರ್ಣ ಮೆಗ್ಗೆ ಸಂಜು ಶೆಟ್ರು ಅಂದು ನಮ್ಮ ಕರಿದು ಪೋಯಿನ ಗಡಿ ಬತ್ತಿನಾರು ಆರು ಅಡೆಗೆ ಪೋಯೋದು ಅವಳು ಕೇಂಡಿರು ಅವಳು ದಾದ ಅಪ್ಪಗ ಅವಳು ಅಂಜನ ಪ್ರಶ್ನೆ ಇಂಜನ ಪಂಡ ಅವ್ರಿಗೆ ಗಜಕತ್ತಿ ಪತ್ತೊಂದು ಆ ದೇವರನ್ನ ನಡೆಟು ಉಂಟುದು ಅವನು ಚೌಟಿಯರು ಪಂಡು ಸುಂದರ ಚೌಟಿಯರು ಅಂದು ಪುದ್ದಾರು ಅವನು ಕತ್ತಿಡು ಇಂದು ಮಲ್ತದು ಆಯ್ತಾ ಆರು ಅಂಜನವನ್ನು ತೀದು ಪ್ರಶ್ನೆ ಪಾಡೊಂದು ನಿತ್ತೀರು ಅಪ್ಪಗ ಅವಳು ಕೇನಾಗ ದಾದ ಬನ್ನಿ ಕೇಂಡ ನಿಖಿಲ ಪಿರವುಡು ನಾಡು ಪನ್ಪುನಂಚಿನ ಒಂಜಿ ಶಕ್ತಿ ನಿಖಿಲ ಪಿರವಡೆ ಉಂಡು ಇಂದು ನಾಡು ಪನ್ಪುನ ಶಕ್ತಿ ಓಲುಂಡು ಪಂಡದು ಸುರುಕು ನಿಕ್ಲು ತೆರಿಯೊಂದು ಬಲೆ ಐದು ಬೊಕ್ಕ ನಿಕ್ಲೆಗ್ ಬೊಕ್ಕದ ಶುಕ್ರವಾರದಾನಿ ಯಾನೈತ ಬಗ್ಗೆ ನಿಕ್ಲೆಗ್ ಪನ್ಪೆ ಪನ್ಪುನಂಚಿನ ವಿಚಾರನು ಆರು ಸಂಸಾರದ ಪಂಡೇರು ಅಂಚ ಅಂಚನೆ ನಾಡು ಪನ್ಪುನ ಓಲು ಓಲು ಪಣ್ಣಗ ಪೆರ್ದಾದ ಒಂಜಿ ಐತು ಮೇಸ್ತ್ರಿ ಅದನ್ನ ಒಂಜಿ ಒಂಜಿ ಎಂಕ್ ಪುದರ್ ಕರೆಕ್ಟ್ ಪೂಜಿ ಆಡಕ್ಕೆ ನಾವು ನಾಡು ಪಂಡ ಪೆರ್ದಾಡು ಬಲಾಂಡಿ ಪಂಡದು ಪಂಡೇರು ಅಂಚ ಕೂಡ ಅವನು ಪೂರ ಪಂಡ ವಿಮರ್ಶೆ ಮಲ್ತದ್ದು ಪೂರ ಪೋನಾಗ ಕೂಡ ಬೊಕ್ಕದ ಶುಕ್ರವಾರದಾನಿ ಕೂಡ ಅಡಿಗೆ ಪೋಂಡು ಅಡಿಗೆ ಪೋದಾನಗ ಅವಳು ಅವೇ ಚೌಟೆರಡ ಪಂಡೇರು ಇಂಚೆ ಇಂಚ ಅವು ನಾಡು ಪಂಡ ಐತ ಇಂಚಿನ ಬುದ್ದಾರು ಬಲಾಂಡಿ ಐದು ಒಕ್ಕ ಆರು ಇಡೀ ಅಲ್ತ ಕತೆಕಲೇನು ಪೂರ ವಿಮರ್ಶೆ ಪೂರ ಮಲ್ತದ್ದು ಪೂರ ಪಂಡೇರು ಇಂಚೆ ಇಂಚ ನಿಕಲ ಹಿರಿಯಾಕುಲು ಗೋಲ್ದಡಿ ಪನ್ಪುನಂಚಿನ ಪುದರ್ ಸಮೇತ ದೀದು ಗೋಲ್ದಡಿ ಗುತ್ತದ ಇಲ್ಲದಾಕುಲು ಅವಳು ದಾದನ ನಿಕ್ಲ ವ್ಯಾಜ್ಯ ವಾಕ್ ಸಂಬಂಧವಾದ ನಿಕ್ಲು ಆಜ ಗೀಜ ಪೂರ ಪಾಡೊಂದು ಅಕಲ್ನ ಅಲ್ತ ಗಡಿಪತ್ತಿನಾರು ಬಂಡ ಏನ ಬಲಾಂಡಿ ಬಲಾಂಡಿ ಬಂಡ ಗಡಿಪತ್ತಿನಾರು ಆ ಮಲಮಲ್ಲ ದುಕ್ಕುಡು ಎನ್ನನ್ನು ಸಂಸಾರದಕ್ಕೂ ಪೂರ ಎಂಕ್ ಇಂಚ ಇಂಚ ಅನ್ಯಾಯ ಮಲ್ತೀರು ಎನ್ನ ಒಟ್ಟಿಗೆ ಯಾನ್ ನಿನ್ನ ಗಡಿಪತ್ತಿನೇ ಅಂದು ನಿಂತನಂಡ ಈ ಎನ್ನ ಒಟ್ಟಿಗೆ ಬಲ ಎನ್ನ ಒಟ್ಟಿಗೆ ನಿನ್ನ ಎಂಕ್ ಈ ನನ್ನ ಕೈ ಬಿಡಾಡ ಪನ್ಪುನಂಚಿನ ಪ್ರಾರ್ಥನೆ ಮಲ್ತದ್ದು ಅಲ್ತದ್ದು ಜತ್ತು ಬತ್ತದು ಜತ್ತು ಬೈದಿನಿ ಆ ಪ್ರಕಾರ ದೈವ ಅರೆನ ಮುಖಾಂತರ ನಿಖಲ್ನ ಪಿರೋಡೆ ಬೈದುಂಡು ನಿಖಲು ಅವಳು ಆ ಬಲಾಂಡಿ ಪನ್ಪುನ ದೈವ ಶಕ್ತಿ ನಿಖಲ್ನ ಪಿರೋಡೆ ಬೈದಿ ಜಿಂದಾಂಡ ನಿಖಲೇನು ಪೆರ್ರದಾಕುಲು ಒಂದು ಗುರುತಿ ಸೇರ ಸಾಧ್ಯ ಇಜ್ಜಿ ಅಂಚೆ ಅದಪ್ಪನಗ ದೈವನೇ ನಿಖಲ್ನ ಪಿರೋಡೆ ಬತ್ತದು ಇನ್ನು ಬೊಕ್ಕ ನನ್ ಅನೊಂಜಿ ಕಾಲೋಡು ನಿಖಲಿಗ ಗೋಲಿದಾಡಿ ಪಂಡ ನಿಖಲ್ನ ಕೈಕ್ ಸೇರೇರ್ಲ ಯಾರು ಆ ರೀತಿಡು ಒಂಜಿ ದಿನ ಮಟ್ಟು ಗಂಡಲ ಸೇರುಂಡು ಅವು ಎಂಚಾಂದು ನಿಖಲೆಗೆ ಯಾನಿತ್ತೆ ಪನ್ಪುಜಿ ಆ ಸೇರುನ ಪೂರ್ತುಡು ನಿಖಲು ತೋನ್ಲೆ ಪನ್ಪುನ ಅವು ಗೊತ್ತಾಪುನ ಪನ್ಪುನ ಅಂಚಿನ ಆ ವ್ಯಾಖ್ಯನು ಆ ಮಣ್ಣಿಡು ಎಂಕ್ಲೆಗ್ ತಿಕ್ಕುನು ಅಂಚಾದ ಇದು ಐದು ಬೊಕ್ಕ ನಂತರ ಈ ಮಣ್ಣಿಗೆ ಬರ್ತದೆ ಆ ದೈವ ಬಲಾಂಡಿನ ಅಪ್ಪಗ ಒಂಜಿ ಮೂಲು ಮುಲಿತ ಮಾಡಿತ್ತು ಚಾವಡಿ ಇತ್ತುಂಡು ಐಟ್ ಕಟೀಲ್ದ ಅಸ್ರಣ್ಣೀರು ದುಂಬುದ ಅಸ್ರಣ್ಣೀರು ಬರ್ತದೆ ಅವನು ಮೂಲು ದೈವನು ಪ್ರತಿಷ್ಠೆ ಮಲ್ತೀರು ಐದು ಒಕ್ಕ ಪಪ್ಪಗ ಕಷ್ಟೋಲು ಪೂರ ದೂರ ಅಂಡು ಅಂಚನೆ ಕೆಲವು ಪಪ್ಪ ಒಂಜಿ ವುಡ್ ಸೈಡ್ ಪನ್ಪು ಒಂಜಿ ನೆಟ್ಟು Manager ಆದಿತ್ತೀರು. ಅಂಚೆ ಮೇರೆಗೆ ಅವಳು ಪೋನಾಗಲ ಕೆಲವು ಮಕ್ಕಳು ಮಲ್ತೊಂದು ಪುನಂಚಿನ ಪೂರ ವ್ಯವಸ್ಥೆಯಲ್ಲಿ ನಡತ್ತುಂಡು. ಅಣ್ಣ ನೆಟೆದನೆ ಒಂಜಿ ಕೈತಲ್ದ ಅರ ಪೊಪ್ಪಗ ಒಂಜಿ ಗುರುತ ಗುರು ಒಂಜಿ ಸ್ಥಾನ ಹೊಡಿತ್ತೀರ ಅರ ಶಾಲೆ ಪೋನಾಗ ಅರೆಗ್ ಈ ನಾಟಕ ರಂಗ ಅಂಚೆ ಪೂರ ಕಲಾವಿದೆ ಒಂಜಿ ಒಂಜಿ ಪನ್ಪುನ ಒಂಜಿ ಒಂಜಿ ಗುರು ಆದಿತ್ತೀರು. ಅಂಚೆ ಆರ್ಲ ಒಂಜಿ ಟೈಮ್ ಮಕ್ಕಳ ಒಂಜಿ ತಮಾಷೆ ಲೆಕ್ಕ ಮಲ್ತೀರಿ, ಇಂಚಿನ ನಿಕ್ ದರಿಪುನು ಪಂಡುದು ತಮಾಷೆ ಮಲ್ತೀರಿಗೆ. ಅವು ಪೊಪ್ಪಗ ಬಾರಿ ಒಂಜಿ ಮನಸ್ಸಿಗೆ ಬೇನೆ ಆಂಡ್. ಅಂಚಾರ ಮೂಲು ದೈವದ ನಡಿಟು ಬತ್ತದು ಎನ್ನನು ಎನ್ನ ಮೇಯ್ದಿ ಬುಡೋಡು ಎಂಕ್ ಪೋಯಿನವಳು ಬತ್ತನ ಅಪಹಾಸ್ಯ ಆಪುಂಡು, ಎಂಕ್ ಇಂಚ ಮಲ್ತನ ಎಂಕ್ ಬೆನಿಯರ್ಲ ಸಾಧ್ಯ ಅಜ್ಜಿ ಅಸಾಧ್ಯ ಆಪುಂಡು, ಎಂಕ್ ಎಂಕೆನ್ನ ದಿನ ಪೋಡು ಪನ್ಪುನಂಚಿನ ವಿಚಾರನು ಆರ್ನ ಎದುರು ದೈವದ ಎದುರು ದಿಯೇರು. ಅಂಜಿ ಒಂಜಿ ರಡ್ಡು ದಿನ ಪೋನಾಗ ಪೊಪ್ಪಾಗ ಕನಟ್ಟು ಬತ್ತು ದೈವ ಪಂಡಿಗೆ ಈ ದಾಲ ಕಣ್ಣ ನೀರು ದೆಪ್ಪು ವಚ್ಚಿ ಒಂಜಿ ರಡ್ಡು ದಿನ ಪೋವಾಡು ನಿಕ್ಕು ಏರು ಪಂತೇನ ಆಯನ ಇಲ್ಲಡೆ ನೀ ತೂಲ ಅಂಚಿನ ರಡ್ಡು ಮೂಜಿ ದಿನ ಪೋನಾಗ ಅರೆಗೆ ಅವಳು ದರಿಪೆರ ಶುರುವನು. ಅವು ಒಂಜಿ ಅವಳು ಒಂಜಿ ದೈವ ದೇವರು ಆಕಾಶನದು ಇನಿಕ್ಕಿಲ ಅವಳು ಯಾನ್ ಕೋಟಾಟಿ ಪೋದು ಬತ್ತೆ ಇನಿಕ್ಕಿಲ ಅವಳ ಸಾನ್ನಿಧ್ಯ ಉಂಡು ಅವಳು. ಅಂಚ ಐದು ಒಕ್ಕ ಪೊಪ್ಪಾಗ ಪೂರ ನನಗೆ ಎಂಚಿನ ಕಷ್ಟಲ್ಲಿ ಇತ್ತು ನಂಡ ಅವು ಪೂರ ದೂರ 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 ಆದು ಪೊಪ್ಪನ ಒಂಜಿ ಏತು ಒಂಜಿ ಎತ್ತರದ ಸ್ಥಾನಡು ಪತ್ತು ದೈವ ಉಂತಾಂಡು. ಮೂಲು ದೈವಗು ಸುರುಕು ಆಪುನ ಸಂದರ್ಭಡು ಮೂಲು ದೈವಗು ದಾಲ ಇಜ್ಜಾಂಡು ಪೂರ ನಮ್ಮ ಬಾಡಿಗೆದ ಸೊತ್ತುಲೇನೆ ನಮ್ಮ ಕನೊಂದಿತ್ತೀನಿ. ಆಂಡ ದೈವ ಮೂಲು ಆ ಪೊರ್ತುಡು ನೇಮದ ಹೆಚ್ಚಿಡು ದೈವ ನೇಮಡು ದೈವ ಪನೊಂದಿತ್ತಿ ಒಲ ಒಲಂಡಿ ಎಂಕ್ ಬಾಡಿಗೆದ ಸೊತ್ತುಡು ಯಾನು ಈನ ಕೈಟ್ ನೇಮ ದೇತೊನು ನೇತೊನುಜಿ ಎಂಕ್ ಎನ್ನನೇ ಆಯಿನ ಅಂಚಿನ ಎನ್ನನೇ ಭಂಡಾರ ಇತ್ತದು ಎಂಕೆ ಬುಲ್ಲಿ ಬಂಗಾರ ಆಪುನೇನು ಈರ್ನ ಕೈಟ್ ಯಾನು ಮಗತು ಕಾಲುಡಿ ಮಲ್ಪವೇ ಪನ್ಪುನ ಅಂಚಿನ ಆ ವಾಕ್ಯನು ಮೂಲು ಉಲ್ಲಾಕುಲು ಕೊರಿಯರು. ಅಂಚನೆ ಒಂಜಿ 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 ಪೂರ ದೈವಗದ ಆದ ಮಾತ ಪದ್ಯಲು ಪೂರ ಬೋಡ ಅವು ಪೂರ ಅಲ್ತು ಮೂಲು ನಂಗೆ ಒದಗದು ಕೊರುಂಡು. ಐದಕ್ಕೆ ಐದು ದುಂಬು ಒಂಜಿ ವಿಷಯ ನಡತಿನ ಘಟನೆ ಒಂಜಿನ ಪಂಡ ಎಂಕಲ ತಂಕಿತ್ತಳು ಉಪ್ಪುನಾಗ ಅವಳು ನುವೆ ಪಂಜುರ್ಲಿ ಪಂಡಿತ ಒಂಜಿ ದೈವನು ನಂಬಯರು. ಅಂದ್ ಪಂಜುರ್ಲಿ ಪಂಡ ದೈವನ ನಂಬಯರು. ನಂಬದೈಕ್ ನೇಮಲ ಪೂರ ಕೋಲ ನೇಮಲ ಆಂಡ್ ನೇಮ ಅದು ಉಪ್ಪುನಾಗ ಅವಳು ಈ ಪಂಜುರ್ಲಿಗೆ ಕಟ್ಟುನೆ ತೆಂಬರೆಡ್ ಸಂಧಿ ಪನ್ನಾಗ ಮೇರೆ ಉಗ್ರ ಅದು ಐಕ್ ಆ ತೆಂಬರೆಗೆ ತೊರಿಪೆರೆ ಪೋಯರು. ತೊರಿಪೆರೆ ಪೋದಾನಾಗ ಎಂಕಲ ದುಂಬುದ ದೊಡ್ಡ ಇತ್ತೀರು ಕೊರಪುಳು ದೊಡ್ಡ ಅಂದ್ ಅಕುಲು ಅಕುಲು ಪೋದು ಪೊಪ್ಪಡ ಒಂಜಿ ಕೈಮರಂಕನೆ ಮಲ್ತದು ನಟ್ಟೀರು. ಈ ಇಂಚ ಮಾತ ಮಲ್ತಂಡ ಎಂಕಲಿಗೆ ಎಂಕ್ಲಿನ ಬಂಗವು ಪಾಡಾಡ ಇನಿ ದೈವದ ಒಂಜಿ ಬೇಲೆ ಉಂಡು. ಐಕ್ ಪೊಪ್ಪ ಅಪಗಲ ಉಗ್ರ ಅದು ಕಟ್ಟುನಾಯಡ ಕಟ್ಟೈಜಾಡ ಕರಿಪುನಾಯಡ ಕರಿಪೈಜಾಡ ನಿಕ್ಲೇನು ಆಯನ ತೆಂಬರಿನ ತೊರ್ತದು ನೇಮ ಮಲ್ಪೆರ್ ಬುಡಾಯನ್ ಅಂಚ ಎಂತೂ ಪ್ರಾರ್ಥನೆ ಮಲ್ತೀರು. ಪ್ರಾರ್ಥನೆ ಮಲ್ತದು ಅವನು ಅಡೆಗೆ ಒಂಜಿ ಕಟ್ಟುಕಟ್ಲೆದ ನೇಮ ಆಂಡ್ ನೇಮ ಅದು ಆಯ್ ರಡ್ಡು ಮೂಜಿ ದಿನ ಒಂಜಿ ವಾರದ ಪೋನಾಗ ಓಲ ಒಂಜಿ ನೆಟ್ಟು ಪೋದು ಆಕ್ಸಿಡೆಂಟ್ ಅದು ತೀರಿಯಗೆ. ಐದೊಕ್ಕ ಬೊಕ್ಕದ ವಸ್ತುಲ ಕೂಡ ಬಲಾಂಡಿಗೆ ಬಂಡದು ನಲ್ಕೆದಾಯ್ಡ ನೇಮ ಮಲ್ತೀರು ಮಲ್ತೀರು ಇವರು ಆಯಲ ಭೂಮಿಗೆ ಊರ್ದು ಈತ ಮಣ್ಣು ಬಾಯಿಡಿ ಬತ್ತದು ಆಯನಲ ಒಂಜಿ ವ್ಯವಸ್ಥೆ ವಿಪರೀತ ಅದು ಪೋಂಡು. ಅಂಚ ಐದು ಬೊಕ್ಕ ನಂತರ ಬಲಾಂಡಿನ ಈ ವಿಷಯ ಬೆರ್ರ ನಮ್ಗೆ ಬೆಳ್ಮನ್ಗೆ ಪೋದು ಇಚ್ಚ ಪೂರ ವಿಷಯ ಬತ್ತನು. ಐದೊಕ್ಕ ದೈವನ ನಂಬುದು ದೈವಾಗ ಮೂಲ ದಾದ ಮಾತ ಬೋಡ ಅವಳು ಪೂರ ಆಪನಂಚಿನ ವಿಚಾರಗಳು ಪಪ್ಪನ ಕೈಟ್ ಪೂರ ಮಲ್ತದ್ದು ಬಲಾಂಡಿ ಬಂತದ್ದು ದೈವನ ನಂಬುಡು. ನಂಬಿ ಬೊಕ್ಕ ಪೂರ ಸಂಸಾರದ ಕಷ್ಟೋಲು ಪೂರ ದೂರ ಆಂಡು ಒಂಜಿ ದಾದ ಮಾತ ದೈವಗು ಆಯರ ಇತ್ತಂಡ ಅವು ಪೂರ ಆಂಡು. ಅಂಚನೆ ಒಂಜಿ ವರ್ಷ ನಮಕ್ ಪಪ್ಪಗ ಒಂಜಿ ಗಿಡೆಯರು ಕಟ್ಟೋಡು ಪನ್ಪುನಂಚಿನ ಅಂಗಲಾಪುಲ ಇತ್ತಂಡು. ಅಂಗಲಾಪು ಉಪ್ಪುನಾಗ ಗಿಡೆಯರು ಕಟ್ಟಿನ ಗಿಡಯರು ಕಟ್ಟದನಗ ಗಿಡೆಯರು ಪಾರುನು ಮೆಡ್ಲು ಮಲ್ಪೆರೆ ಆಯ್ಜಿ ಆ ಪೊರ್ತು ಮೂಲು ದೈವಡ ದೂರು ಕೊರಿಯರು ಎನ್ನ ಎರು ಪಾರುಜಿ ಮೆಡ್ಲು ಆಪುಜಿ ಐಕ್ ಅಪಗ ಮೂಲು ದೈವಗ ಕುದುರೆ ಇಜ್ಜಾಂಡು. ಅಂಚ ದೈವದ ಎಂಕ್ ವಲಂಡಿ ಪಂಡಿ ಎನ್ನ ಕುದುರೆ ಪಾರಾಡು ಏದೊಕ್ಕ ಇದು ಎರು ಯಾನ್ ಪಾರ್ಪಾವೆ ಅಂದು ಅಂಚ ಮಗತು ವರ್ಷನೇ ಕುದುರೆ ಮಾಲ್ತಿಂಡು. ಕುದುರೆ ಮಾಲ್ತಿ ನೆಕ್ಸ್ಟ್ ವರ್ಷನೇ ಮಗತು ವರ್ಷನೇ ನಮ್ಮ ಎರು ತರೆ ತರೆ ಮೆಡ್ಲು ಮಲ್ಪೆರೆ ಶುರು ಮಾಲ್ತಿಂಡು. ಐದು ಪಕ್ಕ ಒಂಜಿ ಐದಕ್ಕ ಮೆಡ್ಲು ಅದು ಆ ಎರುಟ್ಟು ನಮ್ಮ ಮುಂಡೋಟದ ಕಮಲಗಳ ಎರುನು ಜಪಡಾದ ಅಲ್ತದ ಬಾರಾಡಿದ ಕಮಲದ ಮೆಡ್ಲು ಮಲ್ತಿದ್ದು ಸೀದಾ ಅಡಿಗೆ ಹೋದು ಅವಳು ಬಾರಾಡಿದ ಕಮಲದ ಮೆಡ್ಲನ್ಲ ಅವಳು ಒಂಜಿ ಇರುವತ್ತಂಗು ನೀ ಕುಡುವ ಈಟದನ್ನು ಕೊರ್ದಿತ್ತೀರ ಅವನು ಆ ಮುಂಡೋಟದ ಕಮಲಗೆ ನಮ್ಮ ಕೊರಿಯ. ಐದು ಪಕ್ಕ ಕುದುರೆ ಕುದುರೆ ಆಯ್ನ ವರ್ಷ ಐದು ಪಕ್ಕ ಎಂಗಲ ಗೋಲ್ದಡಿತ ವಿಚಾರಕ್ಕೆ ಬಂದಾಗ ಆನಿ ಚೌಟೇರು ಒಂಜಿ ಕಾಲೋಡು ಪಂಡಿತ್ತೀರು ನಿಕುಲು ಈ ದೈವ ನಿಖಿಲ್ನ ಪಿರೋಡಿ ಬಲಾಂಡಿ ಸಮರ್ಪಣ ಶಕ್ತಿ ಬೈದಿನ ಅನ್ನೊಂದಾಂಡ ಗೋಲಿದಡಿತ ಸಂಸಾರ ನಿಕುಲು ಅನ್ನೊಂದಾಂಡ ಒಂಜಿ ಕಾಲು ಗಂಡಲ ಯಾನ್ ಸುರುಕು ಪಂಡಿಲೆಕ್ಕ ನಾ ಮಣ್ಣು ನಿಖಿಲಿಗೆ ಒದಗುಣು ಪನ್ಪುನಂಚಿನ ವಿಚಾರ ಕೊರ್ದಿತ್ತೀರು. ಅಥವಾ ಇಂಚೇನೆ ಮೂಲು ಅಪ್ಪ ಎಂಕುಲು ಐತ ಬೆರದಾಕನ ಬಗ್ಗೆ ನಮ್ಮ ಒಂಚೂರು ಜಾಗೃತಿ ಅಡಿತ್ತ ಅಂಚೆ ಒಂಜಿ ಕಾಲೋಡು ಪೊಪ್ಪ ಮುಂದೆ ದೈವದ ಪೂಜೆ ಮಲ್ತದ್ದು ವಿದಾಯ ಪೋನಾಗ ಅಕ್ಲೇನ ಒಂಜಿ ದಾದನ ವ್ಯವಸ್ಥೆ ವ್ಯವಸ್ಥೆ ಅವ್ಯವಸ್ಥೆ ಅದು ಒಂಜಿ ಮದುಮೆದ ವಿಚಾರೋಡು ಅಕ್ಲಿಗೆ ಕಾಸುದ ಒಂಜಿ ಸಮಸ್ಯೆ ಬರ್ತುಂಡು. ಆ ಕಾಸುನು ಪೊಪ್ಪ ನಮ್ಮ ಮೂರು ಇಡೆ ಬರ್ತದೆ ಎಂಕಲ ಮರ್ಯಾದೆ ಪೋಪುಂಡು ಎಂಕ ಒಂಜಿ ಈತ ಒಂಜಿ ಅಮೌಂಟುನು ಕೊರಡು ಪಂಡದು ಅಲ್ತ ಗಡಿ ಬತ್ತಿನಾರು ಇಡೆ ಬತ್ತೀರು. ಪೊಪ್ಪಾಗ ಒಂಜಿ ಕಟ್ಟುಪಾಟ್ಲೆ ಕಾಣು ಗಡಿ ಬತ್ತಿನಾರು ಒಂಜಿ ಮಣ್ಣಿಗೆ ಬರ್ತದೆ ಒಂಜಿ ಸಹಕಾರವನ್ನು ಕೇನ್ನಾಗ ಒಂಜಿ ಕೊರಿಜಿನ ತಪ್ಪಾಪುಂಡು ಅರ್ಥ ಪಂಡದು ಪೊಪ್ಪ ಅಪಗದ ಒಂಜಿ ಮೌಲ್ಯನು ಅಡಿಗೆ ಕೊರಿಯೇರು. ಆಂಡ ಕ್ರಮೇಣ ಆ ಮೌಲ್ಯನು ಅಕ್ಲಿಗೆ ಪಿರ ತಿರ್ಗಾಯರೆ ಅಕ್ಲಿಗೆ ಅಸಾಧ್ಯ ಆದ ಪೋಂಡು. ಅಪಗ ಅವಳು ಉಲ್ಲಾಕಲ್ಡ ದೂರು ಕೊರ್ಪುನು ಪನ್ಪುನಂಚಿನ ವಿಚಾರ ಒಪ್ಪ ದುಮುದಿಯರು. ಅಪ್ಪಗ ಅಲ್ತ ಒಂಜಿ ಅಕ್ಲಿಗೆ ಸಂಬಂಧಪಟ್ಟಿನ ಒಂಜಿ ವ್ಯಕ್ತಿ ಒಪ್ಪಗಲ ಒಂಜಿ ಆತ್ಮೀಯ ರೀತಿಯ ವ್ಯಕ್ತಿ ಇಂದು ಉಲ್ಲಾಕಲು ದೂರು ಕೊರಂಡ ಆ ಮಣ್ಣದ ಮರ್ಯಾದೆ ಪೋಪುಂಡು. ಅಲ್ತ ಸಂಸಾರದ ಪಂಡ ಅಕ್ಲು ಬೆರ್ನೊಟ್ಟದ ಗಡಿ ಬತ್ತಿನಾರು ಇಪ್ಪುನು ಗೋಲ್ದಡಿತ ಭೂಮಿಡು ಮರ್ಯಾದೆ ಪೋಪುಂಡು ಪನ್ಪುನ ವಿಚಾರಡು ಅವನು ಪಂಚಾಯತಿಗೆ ಮುಖಾಂತರ ಅವನು ಸಮಮಲ್ಪುಗ ಪನ್ಪುನಂಚಿನ ಒಂಜಿ ದೃಷ್ಟಿಡು ಅವನು ಐಕ್ ದೈವಡ ದೂರು ಕೊರ್ಪುನ ಬೊರ್ಚಿ ಈ ಅಮೌಂಟ್ ಕೊರಿ ಒಂಜಿ ಆ ಮೌಲ್ಯನು ಕೊರಿನಡೆ ಮುಟ್ಟ ಅಕಲ್ನ ಒಂಜಿ ಭೂಮಿನ ಎಂಕುಲೆಗ್ ಅಡವು ಪಾಡುನು ಪನ್ಪುನಂಚಿನ ವಿಚಾರನು ದುಮುದಿರು. ಅಂಚಿನ ಅಲ್ತ ಭೂಮಿನ ಒಪ್ಪಗ ಅಡವು ಪಾಡಿಯರು. ಅಡವು ಪಾಡ್ದು ಐದೊಕ ಒಂಜಿ ವರ್ಷ 2 ವರ್ಷ ನಮ್ಮ ಕೈಟೆ ಆ ಭೂಮಿ ಇತ್ತುಂಡು. ಅಂಚೆ ನಮ್ಮ ಎರುಳು ಅವಲೆ ಪೋದು ಒಂಜಿ 2 ವರ್ಷ ದತ್ತದು ಪತ್ತದು ಅಲ್ತದಕ್ಕೆ ಎರುಕುಲ ಅಂಚನೆ ಎರು ಅವಳು ನಾವು ಪೋಯಿನಾಳು ಪೋಯಿನಾಳು ಮೆಡ್ಲ ಮಲ್ತುಂಡು ಆ ಎರು ಅದಕ್ಕೆ ಆ ಭೂಮಿ ನಂಗೆ ಬತ್ತುಂಡು. ಐದೊಕ ಅಪ್ಪಗ ಆಡಿ ಪಣ್ಣಿನ ಒಂಜಿ ಪಾತೆರ ಆ ಮಣ್ಣಿಡ ಪಣ್ಣಿನ ಪಾತೆರುಗುಲ ಈ ಇತ್ತೆ ಪಣ್ಣಿನ ಪಾತೆರಗು ಒಂಜಿ ಸಮವಾದ ಬತ್ತುಂಡು ಬತ್ತುಂಡು. ಅಂಚ ಅದು ಪುನಗ ಅವು ಒಂಜಿ ನಿದರ್ಶನ ಒಂದು ಅಂಚ ಇದಕ್ಕೆ ಒಂಜಿ 2 ವರ್ಷ ಅವನು ನಮ್ಮ ಕೈಟ್ ಕಾಸು ಅಮೌಂಟ್ ಕೊರಿಯೇರು ಬೊಕ್ಕ ಭೂಮಿ ನಮ್ಮ ಪಿರ ಪಂಡಿ ಪಾತೆರ ಲೆಕ್ಕ ಭೂಮಿನ ಪಿರ ಕೊರಿಯ. ಆಂಡ ಇತ್ತದ ಎಂಕ್ ಸುದ್ದಿ ಪ್ರಕಾರ ಇತ್ತೆಲ ಇತ್ತ ಆ ಪುದರ್ ನನ್ನ ಹಿರಿಯರ ಪುದರ್ ಉಂಡು ಅಲ್ತ R T C ಮನ್ಪುನ ವಿಚಾರ ಎಂಕ್ ಒಂಜಿನ ವ್ಯಕ್ತಿನ ಮುಖಾಂತರ ತಿರಿದುಂಡು. ಐದು ಬೊಕ್ಕ ಎಂಕಲ್ನ ಕ್ರಮೇಣ ಇಂಚೆನೆ ದೈವದ ಕಟ್ಟುಪಟ್ಲೆ ನಡೆದು ಬತ್ತುಂಡು. ಎಂಕ್ಲಿಗೆ ಮೂಲು ದಾದ ದಾದ ಮಾತ ಆವಡಿತ್ತುಂಡು ಅವನು ಪೂರ ಎಂಕುಲು ಈ ಮನ್ನಡು ಎಂಕ್ಲಿಗೆ ಉಲ್ಲಾಕುಲು ಒದಗದ ಕೊರಿಯರು. ಪೋಯಿನ ವರ್ಷ ಬುಲ್ಲಿದ ಕುದುರೆ ಎಂಕ್ಲೆ ಒಂಜಿ ಮಸ್ತ್ ಆಸೆ ಇತ್ತುಂಡು ಈ ಮನ್ನಡು ದೈವ ಬುಲ್ಲಿ ಕುದುರೆ ಡಿಯರು ನಂಚಿನ ದೈವಗು ಎಂಕ್ಲ ಬುಲ್ಲಿ ಕುದುರೆನೇ ಆವಡು ಪನ್ಪುನಂಚಿನ ಮಲ್ಲ ಅಂಗಲಾಪುಡು ಒಂಜಿ ದೈವದ ಪ್ರೇರಣೆ ಪ್ರಕಾರ ಪೋಯಿನ ವರ್ಷ ಮಾಮಲ್ಲ ಬಿರುದಾವಳಿಡು ಆ ಬುಲ್ಲಿ ಕುದುರೆಯನ್ನು ಕಂತದ್ದು ದೈವಗು ಎಂಕುಲು ಒಪ್ಪಿಸಾದ. ಅಂಚಿನ ಮಸ್ತ್ ಈ ಕೆಲವೊಂಜಿ ಜೀರ್ಣೋದ್ಧಾರ ವ್ಯವಸ್ಥೆಗಳು ನಮ್ಮ ಕೈಟ ಆತುಂಡು. ಐದೊಕ್ಕ ನೆತ್ತ ಕಟ್ಟುಪಾಡ್ಲೇಡಿ ಎನ್ನ ಪೊಪ್ಪ ಬಾರಿ ಒಂಜಿ ನಿಷ್ಠೆಡ್ ಇತ್ತಿನಾರು. ಈ ನೇಮದ ಒಂಜಿ ದುಮ್ಮುನಾನಿ ಮೂಜಿ ದಿನದ ದುಂಬು ಪಜ್ಜಿ ಮಾಡಲು ಜೆಪ್ಪುಡು ಅವೇ ಸಂಪ್ರದಾಯ ಎಂಕುಲ ಇತ್ತೆ ಮಲ್ತೊಂದುಲ್ಲ. ನೇಮದ ಮೂಜಿ ದಿನಕ್ಕೂ ದುಂಬು ಪಜ್ಜಿ ಮಾಡಲು ಜೆತ್ತದು ಐದೊಕ್ಕ ಆತದು ಕಲಶ ನೀರು ಮೀದು ಮೂಲ್ದು ಮೂಜಿ ದಿನದ ಬೊಕ್ಕ ಎಂಕುಲು ಪಿದೈ ಓಲ ಕೂಟೋಗು ಪೋಯಾರ ಇಜ್ಜಿ ಅತನ ಒಂಜಿ ಓಲ ನೆಕ್ಕ್ ಪೂರ ಪೋಯಾರ ಇಜ್ಜಿ ಮೂಲೆ ಮೂಲೆ ಸಾನ್ನಿಧ್ಯೋಡೆ ಉಪ್ಪೋಡು. ಐದೊಕ್ಕ ಕೈಲು ಕಡ್ಪುನಂಚಿನ ಪೊರ್ತುಡ್ಲ ಸಂಸಾರದಕುಲು ಬತ್ತದು ಚಾವಡಿಡ್ ಒಂಜಿ ಕೈಲು ಕಟ್ತಿನಿರ್ದು ಇಂಥ ನೇಮ ಎಲ್ಲದ ನೇಮದ ಮುಟ್ಟ ಅವಳು ಆ ಸಾನ್ನಿಧ್ಯೋಡೆ ಉಪ್ಪೋಡು. ಐದಕ್ಕೆ ಮುಲ್ತ ವಿಷಯಲೇನು ಪೂರ ಪನೊಂದು ಪೋಪುನಂಡ ಎಂಕಲ್ನ ಕರಿದು ಪೋಯಿನಂಚಿನ ಗಡಿ ಬತ್ತಿನ ಆರ್ನ ಆರ್ನ ಅಂಚೆ ಮಸ್ತ್ ಬಂಗುಡುಪ್ಪುನ ಕಾಲುಡು ಆರ್ನ ಇಲ್ಲಲು ಇಂಚೆನೆ ಕುಂಟು ರಾಜ್ಯದ ಆದಿಪ್ಪುನಗ ಅಂದನು ಅಪ್ಪಗೆ ಏರಿ ಪಾಡಿಯರ ಕುಂಟು ಪೂರ ಮಸ್ತ್ ಜನಕ್ಲೆಗ್ ಇಜ್ಜಾಂಡ್ ಏರ ಒಂಜಿ ಕಲುವೆ ಪತ್ತೊಂದು ಪೋದು ತುಮ ಪತ್ತೊಂದು ಪೋತಿಗೆ ಅಂಚೆ ಎಂಕಲ್ನ ಅಜ್ಜೆರ್ ಬಾರಿ ಕಣ್ಣ ನೀರು ದೆತ್ತಿರಿ ಎಂಕ್ ಒಂಜಿ ಮಾನ ಮುಚ್ಚಾರ್ಲೆ ಎಂಕ್ ಕುಂಟು ಇಜ್ಜಾನ್ಲೆ ಕಾಂಡತ್ತ ಬಲಂಡಿ ಪಂಡುದು. ಆತೊರ್ತನಾಗ ಮನದನಿ ಮನದನಿ ತೂನಾಗ ಏರು ಪತ್ತೊಂದು ಪೋತಿನ ಆಯನೆ ಮರಲೆ ಲೆಕ್ಕ ತರೆಡ್ ತುಂಬೊಂದು ಬತ್ತದು ಆರ್ನ ಇಲ್ಲಗ್ ಕುಂದು ಎತ್ತಗೆ ಅಸ್ಲೇನು. ಅಂಚೆ ಕೆಲವಾರು ಘಟನೆ ಎಂಗ್ಲ ಐದು ಐದು ದುಮ್ಮದ ಗಡಿ ಬತ್ತಿನರೆಗಿಲ್ಲ ಮೂಲು ಒಂಜಿ ಕಡಂಬಲೆ ಉಚ್ಚು ಉಚ್ಚು ತುಚ್ಚಿನಿ ಐಕ್ ಮೇರು ಪೋಯಿ ಡಾಕ್ಟ್ರಡೆ ಬೋಲ ಮೇರು ಪೋಯಿಜಿರಿ ಎಂಕ್ ಈ ಮಣ್ಣು ಏಪ ಉಚ್ಚು ತುಚ್ಚಿನಿ ಡಾಕ್ಟ್ರಡೆ ಪೋಪುಜಿ ಪಂಡದು ಮುಲ್ತಾನೆ ಒಂಜಿ ಮಣ್ಣು ಗಂಧನ ಕೈಕ್ ಪಾರ್ದು ಅಡೆಗೆ ಅವು ಗುಣಮುಖವಾದ ಇತ್ತು ಇತ್ತು ಇತ್ತುಂಡು ಆ ಗುಣಮುಖ ಅದು ಪೋತುಂಡು. ಅಂಚೆ ಕೆಲವಾರು ಕೆಲವಾರು ಘಟನೆಗಳು ನಡತದ್ರು. ಐದಕ್ಕೆನ್ನ ಪೊಪ್ಪನ ಅಮ್ಮ ಅರೆಗೆ ಅರೆಗಳ ಅಂಚಿನ ಅಕ್ಲು ಮಸ್ತ್ ಭಕ್ತಿ ಇತ್ತಿನ ಅಕುಲು ಕೊರಪೊಲ್ ದೊಡ್ಡವಾಡು ಉಮಕ್ಕೆ ದೊಡ್ಡವಾಡು ಅಂಚಿನ ಮಸ್ತ್ ಯಾನು ತೂಯಿನ ಒಂಜಿ ಜನ್ರೇಷನ್ ಮಸ್ತ್ ಭಕ್ತಿ ಇತ್ತಿನ ಅಕುಲು. ಅಂಚೆ ಅರೆಗೆಲ ಒಂಜಿ ವರ ಯಾನಪ್ಪಗ ಕಲ್ಲಡ್ಕದ ಶಾಪುಡು ನಮ್ಮ ಶಾಪುಡು ಅವಲಿತ್ತೆ ಅಥವಾ ತನಗ ಅರೆಗೆ ಮೂಲು ದಾದನ ಒಂಜಿ ಹೆಚ್ಚು ಕಡಿಮೆ ಆಂಡ್ ಎಂಜಿನ ಒಂಜಿ ಶುಗರ ದನ್ನ ಎದ್ದು ಅದನ್ನ ಸ್ಥಿತಿ ಬಾರಿ ವಿಪರೀತ ಆದಿತ್ತು. ಅವು ಎಂಕಿಗೆ ಗೊತ್ತು ಜಾನು ಶಾಪುಡು ಇತ್ತೆ ಅಪ್ಪ ಎಂಕೊಂಜ ಆಯಾಸ ಅಣ್ಣ ಪಂಡದು ಯಾನು ಗಾಡಿಡ್ ಒಂಚೂರು ಕನ್ನಡ ಪೋಯರೆ ಒಂಜಿ ಜೆತ್ತಿತ್ತೆ ಜೆತ್ತದು ಉಪ್ಪುನಾಗ ಲಾಸ್ಟಿಗೆ ಜೆತ್ತು ಉಪ್ಪುನ ಅಂಚಿನ ಪೊರ್ತುಡು ಖಾಲಿ ಕೈಟ್ ಪಾತದು ನಾನು ಒಂಜಿ ಕುರ್ಕದು ನಾತಿ ನೆನೆ ನೆನೆಪು ಕುರ್ಕದನು ಹೊರ ಇಲ್ಲಡೆಗೆ ಪೋಲ ಈ ಪಂಡದು ಪಂತುಂಡು ಪಂಡ ಒಂಜಿ ದೈವದ ರೂಪೋಡೆ ಬತ್ತು ಹೊರ ಇಲ್ಲಡೆಗೆ ಪೋಲಂದು ಎಂಕ್ ದಾದನ್ ಎಂದು ಗೊತ್ತಾಜಿ ಎಂಕ್ ಹೊರನೆ ಪೋಡಿಗೆ ಆಂಡ್ ಪೋಡಿಗೆ ಅದು ನಮ್ಮ ಜವನೇಡ ಪಂಡೆ ಸರಿ ಪೂರ ಕರೆಕ್ಟ್ ಮಲ್ಪ ಮಾರೆ ಗಡ್ಡಿಯಾನ ಹೊರ ಇಲ್ಲಡೆ ಪೋಪೆ ಅಂದು ಹೋದು ಸಾಧಾರಣ ಒಂಜಿ 2 ಕಿಲೋಮೀಟರ್ ಇಂಚು ಬಂದಾಗ ಎಂಕ್ ಮುಲ್ತಿಲ್ಲ ಫೋನ್ ಬರ್ತದೆ ಪಪ್ಪನ ಫೋನ್ ಹೊರಬಲ್ಲ ದೊಡ್ಡ ಇಂಚೆ ಇಂಚೆ ಆತನ ಇನ್ನು ಅಣ್ಣ ಒಂಜಿ ಘಟನೆ ಅಲ್ಲಿ ತೊಕ್ಕ ಯಾನು ದೊಡ್ಡನೆ ಯಾನೆ ಎಲ್ಲ ತೊಂದು ಪೋದು ಎಂಗ್ಲ ತಿದ್ದಿಪುರ ವ್ಯವಸ್ಥೆ ಅಂತಾರೆ ಅಂಚ ಆಪಗ ಐದು ಆ ಒಂಜಿ ಘಟನೆ ಹಿಡ್ದಲ್ಲ ಅದ ದೈವಾರೇನು ಮಿತ್ತುಬಾರ್ದು ಮಿತ್ತುಬಾರ್ದು ಅಂಚೆ ಕೆಲವಾರು ಘಟನೆಗಳು ಮುರು ನಡತಿದ್ದಿನ ಪೂರ ವಿಷಯಗಳು ಉಂಟು. ಅಂಚೆ ಎಗ್ಲೆ ನಿತ್ಯದಾದ ಪಂಡ ಮಾತ ಒಂಜಿ ವ್ಯವಸ್ಥಿತವಾದ ಮೂಲು ಆ ಉಲ್ಲಾಕಲ್ನ ಆಶೀರ್ವಾದಡು ಉಲ್ಲಾಲ್ದಿನ ಒಂಜಿ ಡಯಟ್ ಎಂಚಿನ ಮಾತ ಮೂಲು ಬೋಡು ಅವು ಪೂರ ಎಂಕುಲು ನಿಷ್ಠೆಡು ಮಲ್ತೊಂದು ಉಲ್ಲ. ಚೌತಿ ಪರ್ಬ ಸಂಕ್ರಾಂತಿ ಪೂರ ಆವೊಂದುಂಡು. ಅಂಚ ಅದು ಬರ್ರದ ಒಂಜಿ ಪುಣ್ಣಮೇದ ನೇಮ ಆಯಿ ಬೊಕ್ಕ ಅಲ್ತ ನೇಮ ಆಯಿ ಬೊಕ್ಕನೆ ಮುಲ್ತ ನೇಮ ಆವಡು ಪನ್ಪುನ ಅಂಚಿನಲ್ಲ ಒಂಜಿ ವಿಚಾರದವರ ಮೂಲು ಅಲ್ತ ನೇಮ ಆಯಿ ಬೊಕ್ಕ ಮೂಲು ನಮ್ಮ ದಿನದೀದು ಮೂಲು ನೇಮ ಆಪುನು. ಈ ಅಲ್ತ ವೇರು ಚಾಕಿರ್ ಮಲ್ಪಿಯವರು ಅಕುಲು ಮಾತ ಪಿಲ್ಚಾಂಡಿಗಿಲ ದಯಾನಂದ ಕತ್ತಲ್ ಸಾರ್ ಆರು ನೇಮ ಕಟ್ಟುನು, ಬಲಾಂಡಿಗಿಲ ಸತೀಶ್ ಪಾಂಬದೇರು ದುಂಬ ಐತಪ್ಪ ಅಂಬದೇರು ನೇಮ ಕಟ್ಟು ಅಂತೀರು, ಎದಕ್ಕೆ ಸತೀಶ್ ಪಾಂಬದೇರು ನೇಮ ಕಟ್ಟುಂದು ಅಕುಲು ಎಡ್ಡೆ ನೇಮ ಶಿಸ್ತುಡು ಪದ್ಧತಿ ನೇಮ ಚಾಕಿನ ಪೂರ ಮಲ್ತೊಂದುಲ್ಲೇರು. ಮೂಲು ಎಂಕೆಲ್ಲ ಮಾತ ಜೋಕುಲ್ಲ ಸಂಸಾರದ ಮಾತ ಜೋಕುಲ್ಲ ಒಂಜಿ ಬಾರಿ ಭಕ್ತಿಡು ಅವು ತೂಂಡ ಗೊತ್ತಾವು ಎಂಕುಲು ಪನ್ಪುನಾತ್ ನಿಕುಲು ತೂಂಡ ಐತ ವಿಚಾರ ಗೊತ್ತಾವು ಮಾತೆಲ್ಲ ಬಾರಿ ಶಿಸ್ತುಡು ಶ್ರದ್ಧೆಡು ಭಕ್ತಿಡು ಮೂಲು ಉಲ್ಲಾಕಲ್ನ ಚಾಕಿರ್ನ ಮಲ್ತೊಂದುಲ್ಲೇರು. ಉಲ್ಲಾಕಲ್ನ ನೇಮ ಎಣ್ಣೆ ಕೊರುಪು ನೇರ್ದು ಮನದಾನಿದ ಪಿಲ್ಚಾಣಿ ನೇಮ ಮುಟ್ಟಲ್ಲ ಏರ್ಲ ಕಣ್ಣು ಅಡ್ಡ ಪೋವಂದೆ ಭಾಳ ಶ್ರದ್ಧೆಡು ಐತ ಪೂರ ಕಟ್ಟು ಇನ್ನು ಎಲ್ಲೇ ಎಂಕಲ್ನ ಜೋಕುಲ ಕೇಂಡಲ ಅಕ್ಲೆಗೆ ಮುಲ್ತ ಎಂಚಿನ ಕಟ್ಟು ಎಂಚಿನ ಕ್ರಮ ಪನ್ಪುನ ಅಂಚಿನ ಮಾತು ಜೋಕುಲೆಗೆಲ್ಲ ಗೊತ್ತುಂಡು. ಎಂಕಲ ಪೊಪ್ಪನ ಪಿರೋಡೆ ಎಂಕುಲು ಪೂಯಿನಿರ್ದವರ ಅವೇ ಪರಂಪರೆ ಎಂಕಲ ಇತ್ತೆಲ್ಲ ಎಂಕುಲವನ್ನು ಮುಂದುವರಿಸ ಒಂದುಲ್ಲ. ಐಟ್ ಒವೇ ಒಂಜಿ ಜೋಕುಲೆಗ್ ಮಲ್ಲಾಕ್ಲೆಗ್ ಪ್ರಾಯದಕ್ಲೆಗ್ ಮಾತೆರೆಗಿಲ್ಲ ನನ್ನ ಇತ್ತೆ ಪಡಿಯರಿ I ಬೊಕ್ಕ ಇಂಚಿನ ಆಪುನ 5 ಬೊಕ್ಕ ಇಂಚಿನ ಆಪುನ ಪನ್ಪುನ ಕಂದು ಮಾತು ಜೋಕುಲೆಗೆಲ್ಲ ಎಂಕುಲು ಕಲ್ಪಾದಿನತ್ತು ಅಕುಲಾದಿ ಪೂರ ಬತ್ತದ ಐತ ಮುದಿಯಲ್ಲಿ ಇತ್ತೊಂದು ಅವನು ಕಲ್ಪನಂಚಿನ ಕಲ್ತೊಂದು ಬರ್ಪನಂಚಿನ ವ್ಯವಸ್ಥೆಲ್ಲ ದೈವ ಉಲ್ಲಾಕುಲಕಲಿಗೆ ಆ ಒಂಜಿ ಯೋಗನು ಕೊಡ್ತೀರಿ. ಇನಿ ಓಡೆ ಪೋಂಡಲ ಇನಿ ಚೂರು ತತ್ತನಲ ಎಂಕಲ ಜೋಕುಲೆ ಪನ್ಪ ವಂಚ ಪೊಪ್ಪ ದಾದೆ ವಂಚ ಇನಿ ಇಂಚ ದಂಚ ಕಟ್ಟು ದತ್ತಿನ ಅಕುಲು ಒಂದೊಂದು ಅಂಚ ಅಂಚ ಜೋಕುಲೆಗೆಲ್ಲ ಪೂರ ಎಡ್ಡೆ ಐತ ಬಗ್ಗೆ ನಾಲೆಜ್ ಉಂಟು. ಅಂಚ ಅದು ಈ ಕ್ಷೇತ್ರ ಎಂಕಲೇನು ಈತಿ ಎಂಕಲೇನು ಇಡೀ ಸಮಾಜ ಒಂಜಿ ತರೆದೆರ್ತಿರಿ ಈತನೆಟ್ಟ ಇನಿ ಮುಟ್ಟಲ ಮೆರೆಪಾದನು ಅಂಚ ಮಿತ್ತುಗಳ ಮೆರೆಪಾವು ಪನ್ಪುನಂಚಿನ ವಿಚಾರ ಎಂಕಲೆಗೆ ಆ ದೈವದ ಉಲ್ಲಾಕಳ ಎಂಕಲೆಗೆ ನಂಬಿಕೆ ಉಂಟು. ಲಯನ್ಸ್ದ ಮಾಜಿ ಕ್ಯಾಬಿನೆಟ್ ಸೆಕ್ರೆಟರಿ ಬೊಕ್ಕೋ ಮುಲ್ತ ಮೋವಂತೂರು ಗುತ್ತದ ದುಂಬುದ ಮೋವಂತೂರು ಗುತ್ತದ ಪೂಜ್ಯನೀಯ ದೇವ್ ಶೆಟ್ಟರ್ನ ಮೆಗ್ಗೆ ನಮ್ಮೊಟ್ಟಿಗೆ ಎಂ ಸಿ ಶೆಟ್ಟರಂದೇ ಬುದಾರ್ ಎಂ ಚಂದ್ರಶೇಖರ್ ಶೆಟ್ಟರುಲ್ಲೇನೆ ಆರ್ನ ಪಾತ್ರ ನಮಕ್ಕೆ. ಅಜ್ಜರ ವಿಷಯ ತಂಕಿತ್ತಲ್ಲ ಅಜ್ಜೆ ಗುಡ್ಡ ಶೆಟ್ಟನ ವಿಷಯ ಪನ್ನಾಗ ಒಂಜಿ ವಿಚಾರ ಮರತ್ರ ಪೋಣು ದಾನೆ ಪಂಡಂಡ ಯಾನೆ ಬಾಲೆಪ್ಪನಾಗ ಉಬ್ಬೇಸದ ಭಯಂಕರ ಒಂಜಿ ಉಂದು ಉಪ್ಪನಾಗ ಅಮ್ಮ ಏರಡಲ ಡಾಕ್ಟರ್ ಪೋ ಬುರ್ಚಿ ಅಜ್ಜೆರಡ ಪೋದೊಂಜಿ ಮೀ ಪೂಜಾದ ಬರ್ಕಾನ್ ಪಂಡದ ಲೆತ್ತೊಂದು ಬತ್ತಿನ ಲೆತ್ತೊಂದು ಪೋದು ಆರ್ ದಾಲಜ್ಜಿ ಮಗ ಆಯ್ ಇಲ್ಲೇನು ಪಂಡದ ಮೈ ಮುತ್ತಿನ ಅಪಗನೆ ಪಿರವನ್ನಾಗ ಎಂಕುಲು ಸೀದಾ ನಡತೊಂದು ಬರ್ಪುನಂಚಿನ ಪರಿಸ್ಥಿತಿ ಆತನು. ಬೊಕ್ಕೊಂಜಿದಾದ ಪಂಡ ಬೆನ್ನಿದ ಟೈಮುಡು ಜಾಲ್ಡ್ ಪೂರ ಮುಡಿ ಕಟ್ಟದ ರಾಸಿ ಲೈನ್ ಪಾಡ್ದು ಇತ್ತೇರಿಗೆ ರಾತ್ರಿ ಮಕ್ಕಳು ಮಕ್ಕಳಾತಿಗೆ ಜೈದೇರು ರಾತ್ರಿ ಆನಾಗ ಮೆರೆಗೆ ಲೆತ್ತನಿಗೆ ಗುಡ್ಡ ಶೆಟ್ಟಿ ಭಾರಿ ನಿದ್ರಾನಿಕ್ ಜಾಗ ಲಗದು ಪೋಲ ಅಂದು ಜಾಲ್ಗೆ ಪೋನಾಗ 3 ಜನ ಮುಡಿ ತುಂಬೊಂದು ಅಂಚಿ ಇಂಚಿ ಅಂಚಿ ಇಂಚಿ ಪೋಂದುಲ್ಲೇರಿಗೆ ಬೇರೆಂತ ಏರ್ ಬ್ಯಾ ಒಂದು ಪನ್ನಾಗ ಅಕ್ಲು ಮುಡಿದೀದು ಪಾರಿ ಪಾರ್ದು ಪೋತೇರು ಒಂದು ಪೂರ ಆಯನನೇ ಕಾರಣಿಕದ ವಿಚಾರಗಳು. ಅಂಚನೆ ಬೊಕ್ಕೊಂಜಿ ವಿಚಾರ ಪಂಡಂಡ ಎಂಕ್ಲೆಗ್ ಮೂಲು ಅಣ್ಣೆ ಒಂದು ಅದು ನಂಬಿ ಬೊಕ್ಕ ಮೂಲು ಏರಡ ಕಟ್ಟವನು ಪನ್ಪುನ ಸಮಸ್ಯೆ ಬರ್ತದೆ. ಏರಡ ಕಟ್ಟವಡು ಒಂದು ಕಟ್ಟಾರ ಉಪ್ಪುನ ಒತ್ತಿ ಒತ್ತಿ ಪೆರ್ರಾಡು ಮಾತ್ರ ಬಲವಂಡಿಗೆ ಕಟ್ಟೊಂದಿದ್ದೀನ ಐತಪ್ಪೆ ಪನ್ಪುನಾರು ಐತಪ್ಪಗೆ ಪೋದು ಮೊಕ್ಕಲು ವಿನಾಂತಿ ಮಲ್ಪನಾಗ ಐತಪ್ಪಗಳ ಒಂಜಿ ಮುಲ್ಪದ ಎಂಚಿನ ತೂಕ ಅಂತ ಪನ್ಪುನ ದೃಷ್ಟಿಡು ಎಂಕಲ ವಾದ್ಯದ ಏನೊಟ್ಟಿಗೆ ಒಂದು ಬಟ್ ಬಟ್ಟೊಂದು ಬತ್ತದ ಬತ್ತರಿಗೆ ಬತ್ತದ ಮೂಲು ಉಲಾಡು ಅನಾಗ ಅಲ್ಪ ಅಂದು ಆನಾಗ ಮೂಲು ಅರೆ ಉಂತ್ಯಾರ ಆಯ್ಜಿ ಕುಂಬಾರಡು ಯಾನೆ ಕಟ್ಟುವೆ ಬಂಡದು ಕಟ್ತೀರು ಒಂಜಿ ನೇಮ ಮುಗಿತದು ಪಿರ ಪೋನಾಗ ಅಲ್ಪದ ಜನಕ್ಕೂ ಅರೆಗೆ ಬಾರಿ ಮಲ್ಲ ತ್ರೆಟ್ಟು ಕೊರಿಯರು ನಾನಾಡೆ ಪೋಣಂದಾಣ ಜಾಗ್ರತೆ ನೀನ ಪುಟ್ ಪೂಜಾ ಅಂದು I ಕಾರ್ಯಗಳ ಪೋಡಿಗೆ ಆರ್ನಲ ವೃತ್ತಿ ಜೀವನ ಬಂಜಿದ ಪಾಡು ಆರು ಬಂಡರಿಗೆ ಮೂಲು ನೆಕ್ಸ್ಟ್ the ನೇಮಗು ದಿನ ಆತನು ದಿನ ಅದು ಪೋನಾಗ ಅವಳು ಐತಪ್ಪ ಪತ್ತು ಬಂಡೇರಿಗೆ ಎಂಕ ಆಪುಜಿ ದನಿಕಲ ಎಂಕ ಆಪುಜಿ ಸಮಸ್ಯೆలు ಇಂಚ ಉಂಡು ಒಂದು ಆತುರ್ದ ದಾದ ಮಲ್ಪುನ ಪನ್ಪುನ ಸಮಸ್ಯೆ ಉಪ್ಪುನಾಗ ಅಣ್ಣೆ ಪೋದು ದೈವಡ ಕೈ ಮುಗಿಯರಿಗೆ ದೈವ ಬಾಕಿ ದಿಂಚಿನಂಡಲೇ ಆನ್ ಮಲ್ಪೆ ಕಟ್ಟುನ ವಿಚಾರ ಹಿಂಗೆ ಮಲ್ಪಾರ ಆಪುಜಿ ನಿಕ್ಕಿ ಬಿಡುತ್ತೆ ಅಂದು ಈ ಮೂಲದಾನೆ ಅಣ್ಣಂಚೆ ಪೋನಾಗ ಅವಳು ಐತಪ್ಪನಾಗ ಕಾರು ತೋರಾಂಡು ಒಂದು ಆಂಡು ರಡು ಮೂಜಿ ನೇಮ ಕಟ್ಟೆರ ವ್ಯವಸ್ಥೆ ಇತ್ತಿನ ವ್ಯವಸ್ಥೆ ಮಲ್ಪಾರ ಆಯಿಜಿ ಆಕೆರಿಗೆ ದಾದ ಮಲ್ಪುನ ಪಂಡದು ಕೈ ಮುಗಿಯರಿಗೆ ಕೈ ಮುಗಿದಾನಾಗ ಮೂಲ ಬತ್ತದ ಪಂಡೇರಿಗೆ ಒಂಜಿ ಕೈ ಮುಗಿಲೆ ದನಿಕಲೆ ಒಂದು ಬಂಡದು ಕೈ ಮುಗಿದು ಒಂದು ಸುರಾಂಡು ಬತ್ತದ ಆರೆ ಬತ್ತದ ನಾನು ಎಂಚಿನ ಆಂಡಲ ಬತ್ತದ ಮಾಡೋದು ನೆಕ್ಸ್ಟ್ ನೇಮನು ಕಟ್ಟದು ಮುಂದುವರಿಯುಂಡು ಅವೇ ಇತ್ತ ನಡತೊಂದುಂಡು ಆರ್ನ ಜೀವಾವಧಿ ಕಾಲ ಮಟ್ಟ ಆರೆ ಮಲ್ತೇರು ಐದು ಬೊಕ್ಕ ತಾರಣವಾಗಿ ಸತೀಶ್ ಪಂಬದೇರು ಮೂಲ ನಮ್ಮ ಮಲ್ಪದು ಆ ಸೇವೆಯನ್ನು ಮಲ್ತೊಂದುಲ್ಲೇರು. ವೀಕ್ಷಕ ಬಂಧುಗಳು, ನಮ್ಮೊಟ್ಟಿಗೆ ಕ್ಷೇತ್ರದ ಗಡಿಪತಿನಾರು ಪೂಜ್ಯನೀಯ ದುರ್ಗಾದಾಸ್ ಶೆಟ್ಟರುಲ್ಲೇರು. ಈ ಕ್ಷೇತ್ರದ ಮಾತ ಚಟುವಟಿಕೆದ ಅಭಿವೃದ್ಧಿದ ಒಂಜಿ ಹರಿಕಾರ ಆರ್ನ ಹಿರಿಯ ಐನಾರು ವಾ ರೀತಿ ನಡತೊಂದು ಪೋಯ್ತೇರು ಆ ರೀತಿ ಮಾತ್ರ ತಂದು ಈ ಕ್ಷೇತ್ರನು ಇಡೀ ಕುಟುಂಬನ ಪತ್ತೊಂದು ಊರ್ದಕ್ಲಿಗೆ ಮಾತೆರುಗ್ಲಿ ಇಂಬಾಪನಲ್ಕೆ ಈ ಕ್ಷೇತ್ರ ನಡಪ ಒಂದು ಬೋತೇರು. ದುರ್ಗಾದಾಸ್ ಶೆಟ್ಟರು ನಮ್ಮ ಪಾತೆರ್ಗ. ಸಿರುಕುಲ ನಾಡದ ಎಳುವೆರ ಸಿರುಕಲ್ನ ಒಡ್ಕದಾಳು ಮೈಸಗನ ಮಗೆ ಬಾಮುಲ್ಲ ಬಾಮಕುಮಾರೆ ತುಳುನಾಡು ಧರ್ಮೋದ್ಧಾರ ಮಲ್ಪೋಡು ಪಣಪುನ ನಿಲೆಟ್ಟು ಬೆಮ್ಮೆರ ಸಂಕಲ್ಪೋಡು ನಾಡುವಾದ ಉದಿತು ಬರ್ಪೇರು. ಇನಿಕಲ ಬಲವಂಡಿ ಸೀರೆ ತುತ್ತುನಗ ಬಾಮಕುಮಾರನ ಸಂಧಿ ಬಣಪುನ ಕಟ್ಟು ನಮ್ಮ ಪೆರನೂರ್ದಾಲ ಪಟ್ಟಡುಂಡು. ಅಂಚಿತ್ತಿನ ಬಾಮಕುಮಾರೆ ನಾಡುವಾದ ಪಂಡ ವ್ಯಕ್ತಿಯಾದ ಬತ್ತನವತ್ತು ಶಕ್ತಿ ವ್ಯಕ್ತಿನ ಹೊರಟು ತೋಜಿದ ಬತ್ತದಾಯಿ ಬೊಕ್ಕ ಆ ಪೊರ್ತುಡು ನಾಸ್ತಿಕ ಸ್ವರೂಪುಡು ಬೆರ್ಮೆರೆಗಲ ಅರೆಗಲ ಆಪನಂಚಿತನ ಒನಕೆದ ಒಂಜಿ ಪೊರ್ಲ ಚರಿತ್ರೆ ಭಾರಿ ಅದ್ಭುತ ಭಾರಿ ವಿಶೇಷವಾದ ಮಾಧವೂರ ಮಾಲಿಂಗೇಶ್ವರ ದೇವರಿಗೆ ಪುಂಡಿಪಣವು ಅಂಚನೆ ಕಾಣಿಕೆ ಸಂದೈತ ಮಲ್ಪುಡು ಪಣದು ಮಾನಿಮಂಗಾರಂದ ಅರಸುಲು ಪಿದಡ್ನಗ ನಾಡುಡಕೇನು ಬೇರೆ ಪಂಡ ಬಲವಂಡಿ ನಾಡುಡಕೇನು ಬೇರೆ ನಿಕ್ಕು ದಾನೆ ಸಲ್ಲು ಒಂದು ಕೇರ್ನಗ ನಾಡು ಅರಸುಲ್ಡ ಬನ್ಬಿರೆ ಆಳಪಲ್ಲಂಕಿ ಮುತ್ತಿ ತಾಮರೆ ಇರಗಂದಂಡ ಅರಸುಲೆ ಬೊಳ್ಳಿ ಕುದುರೆ ಬೊಲ್ದು ಸತ್ತಿಗೆ ಎಂಕಾವಡು ಒಂದು ಪಣಪೇರೆ. ಬೊಳ್ಳಿ ಕುದುರೆ ಏರೊಂದು ಬರ್ಪುನಂಚಿತ್ತಿನ ನಾಡು ಕುದುರೆಗೂ ಚಬುಕು ಪಾರ್ದು ಬೆಮ್ಮೆರಡ ಒನಕೆ ಸಾದಿನಂచెತ್ತನ ಕ್ಷೇತ್ರ ನಾಡಬೈಲ ಬಾಕಿತಿಮಾರು ಅವಳು ಬೆಮ್ಮೆರು ಮಾಯಮಲ್ತಿನಂచెತ್ತನ ಕತೆ ನಮ ಕೇಣಬ ಇನಿ ಆನಿ ನಾಡು ಏರ್ನಂಚೆತ್ತನ ಬೊಳ್ಳಿ ಕುದುರೆ ನಮ್ಮ ಕ್ಷೇತ್ರಡಾವುಡು ಬಣದೆ ಈ ಕ್ಷೇತ್ರದ ಬಾರಿ ಅದ್ಭುತವಾಯಿನಂಚೆತ್ತಿನ ಬೊಳ್ಳಿದ ಕುದುರೆ ಆ ತಂಡ ಈ ಒರುತ ಬೊಳ್ಳಿ ಕುದುರೆ ನಮ್ಮ ಪೆರಾರ ಕ್ಷೇತ್ರದ ఒక ಮೂಲ ಮಾತ್ರ ತುಯರದಿಕ್ಕೊಂಡು ತುಲೆ ಅದ್ಭುತವಾಯಿನ ಒಂಜಿ ಬೊಳ್ಳಿ ಕುದುರೆ. ಮಾತಾಡಲು ವಿಶೇಷ ಬಣ್ಣ ನಾಲ್ ಬೊಟ್ಟಿ ಕಂಡದ ನಡುಟು ಒಂಜಿ ಎಲ್ಲ ಮುಲಿತ ಇಲ್ಲಿತ್ತಿನಂಚಿನ ಈ ಒಂಜಿ ಜಾಗ ಇನ್ನು ಈತ ಮಲ್ಲ ಒಂಜಿ ಕ್ಷೇತ್ರವಾದ ಬೆಳಗುನಂಚ ಪನ್ಪನ ಒಂಜಿ ಭಾರಿ ಮಲ್ಲ ವಿಚಿತ್ರ ಐಕೆ ಪೂರ ಕಾರಣ ಎಂಕುಲು ನಂಬುದು ಬೈದನ ಎಂಕುಲ್ನ ದೈವಲಾಯನೆ ದೇವೇರ್ಲಾಯನೆ ಅಂತ ಬಣ್ಣದ ಎಂಕುಲು ಪ್ರತಿನಿತ್ಯ ಕೈ ಮುಗಿನ ಆಯಗೆ ಎಂಕುಲ್ನ ಏಪಲ ಎಂಕುಲ್ನ ನುಕ್ಕೊಡೋದಿಲ್ಲ. ಅವತ್ತಂದೆ ಎನ್ನ ಪಲಯ ಖರೀದಿ ಪೋಯ್ ಪೋಯ್ ಬೊಕ್ಕ ಎನ್ನ ಗಡಿಪತ್ತಿನ ತಮ್ಮಲಲ ಖರೀದಿ ಪೋಯರು ಐದು ಬೊಕ್ಕ ಎಂಕಲಿಗೆ ದಾದಂತ ಪನ್ನಗ ಪೂರ ರಡ್ಡು ಕುಟುಂಬದಕ್ಲು ಒಟ್ಟುಗಾದು ಎಂಕಲ್ನ ದುರ್ಗಾದಾಸಗೆ ತಮ್ಮಗು ಎಂಕಲು ಗಡಿ ಮಲ್ತು ಗಡಿ ಪ್ರಧಾನ ಉಂದಾಂಡು. ಇನ್ನೀತ ಗಡಿ ಪ್ರಧಾನ ಆಯಿ ಬೊಕ್ಕ ಭಾರಿ ಒಂಜಿ ಸುಮಾರು ಮುಲ್ಪದ ವಿಚಿತ್ರ ಪಂಡ ಎದುರ್ದ ಮುಖಬಂಟಪವಾಡು ಪೂರೈತ ಆನ ನೆಟ್ಟೆ ನಡತೀನಿ ಭಾರಿ ಪೊರ್ಲುಡು ಮಲ್ತೊಂದುಲ್ಲೆ ಅಂಚಾದ ಪುನಗ ದೇವೇರು ಮಾತೆರೆಗ್ಲ ಆ ಎಂಕಲ್ನ ದೈವ ಮಾತೆರೆಗ್ಲ ಒಂಜಿ ಪೊರ್ಲುದ ಜೀವನ ದುಂಬದ ಜೀವನವನ್ನು ಕೊರಡಂದು ಪಂಡದು ಯಾನು ದೈವ ನಟೊಂದುಲ್ಲೆ. ಯಾನು ಈ ದೈವದ ಚಾಕ್ರಿ ದೈ ಚಾಕ್ರಿ ದೈ ಬಂಡ ಜಿಟಿಗೆ ದೈ ಅಂಚಾದ ಪುನಃ ಯಾನು ಫಸ್ಟಿಗೆ ಎಲ್ಲಿ ಪುನಃ ಬರ್ತೀನಿ ನಾನು ಲೋಕ ತಂಕಿತ್ತಲು ಲೋಕ ಶೆಟ್ಟಿ ಆಳು ಇಲ್ಲಿ ಬರ್ತೀನಿ ಕುಟುಂಬದಲ್ಲಿ ಅಲ್ದಾರ ಐದಕ್ಕ ಆರು ಬತ್ತದ ಪುನಗ ನಾನು ಈ ಸಾಣಿದ್ದೋಡು ಎಂಕುಡು ದೈವದ ಜಿಟಿಗೆದಾಗುಡು ಚಾಕ್ರಿ ಮಾಡ್ತಂದಿತ್ತ. ಅಪ್ಪಾಗ ಈ ದೇವಪ್ಪ ಶೆಟ್ಟರು ಮುಳಿತ ಇಲ್ಲೇಳು ಈ ದೈವದ ಸಾನ್ನಿಧ್ಯ ಇತ್ತಂದು ಸಾನ್ನಿಧ್ಯ ಉಪ್ಪುನಾಗ ಯಾನು ಈ ದೈವದ ಚಾಕ್ರಿಯನ್ನು ಸಮ್ಮಾಳೆ ಮಾಡ್ತಂತೀರಿ. ಸಮ್ಮಾಳೆ ತತ್ತಿನ ಎದ್ದು ಬೊಕ್ಕ ಈ ಅಣ್ಣ ಎನ್ನ ಸಮ್ಮಾಳೆ ಮಗಿಲ ಮಲ್ತೊಂದಿತ್ತ. ಮಲ್ತೊಂದು ಉಪ್ಪುನಾಗ ಈ ದೈವದ ಸುರೂತ ಸತ್ತಿ ಪರವೆ ಒನ್ಪುನ ಕರಿಯಂಗಳದ I ಬತ್ತದ ಕಟ್ಟಿ ಕಟ್ಟದಾದನ ಒಂಜಿ ಅಜ್ಜಿತ್ತೇರಿ ಕುರಪ್ಪುಡು ಒನ್ಪುನಾರು ಆರು ಕಣ್ಣು ತೋಜಂಜನ ಅರೆ ಕುರ್ಸು ಕಣತು ಕುಳ್ಳವನು ಕುಳ್ಳಾದ ಉಪ್ಪನಾಗ ಅರೇನು ದೆಯ್ಯ ಬಂಡೆ ಜೋಗುಡು ಬರ್ತದ ಮೇರೆ ಬಂಡೇರು ಕಟ್ಟುನೆ ಕಟ್ಟೋಡು ಕರಿಪುನೆ ಕರಿಪೋಡು ಇಜಿಂದಾಂಡ ಕಂಟೆಂಬರ ತಿರುಪುಯಾಗಂದು ಅತ್ತೊತ್ತನಾಗ ಎಂಕುಲು ಸಾಲ ಮೂಲ ಮಲ್ತಮ್ಮ ಎಂಕುಲು ವಾವಾ ಬಂಗುಡು ಮಲ್ತೀನಿ ಎಂಕು ಪಾಪದ ಕುಟುಂಬ ಎಂಕ್ಲೆ ಒಂಜಿ ಅನುಗ್ರಹ ಮಲ್ಪೊಲ ಎಂಕ್ಲೆ ಧರ್ಮ ನಡಪಾವಲ ಅಪಕೀರ್ತಿ ಬರ್ಪಾರ ಬುಡಾರ ಪಂಡದು ಆರು ಕಣ ನಿಂತಿತ್ತೀರು ಆತ್ಪೊತ್ತನ ಅಡಿಗೆ ಅವಶ್ಯ ಕಮ್ಮಿ ಆಂಡು ಐದು ಕಾ ಒಂಜಿ ನೇಮ ಆಂಡು ಅವು ನೇಮ ಆತಿನ ಕೆಂಡ ಒಂಜಿ ಅನ್ನ ಪಂಜುಲಿ ನೇಮದಲ್ಲ ಕಾಯಿನಿ ಐದು ಬೊಕ್ಕ ಬೆಲ್ಮಾನು ಈ ದೆಯ್ಯೋನು ಉಂಡು ಮಲ್ತು ಕೊರ್ನಾರು ಆರು వండేరు ಕಟ್ಟುನೇನು ಕಟ್ಟೋಡು ಪೆರ್ರಾಡು ಮೂಲಸ್ಥಾನಡು ಕಟ್ಟುನೇಲ ಕಟ್ಟೋಡು ರಡ್ನ ಪಿಲ್ಚಂಡಿ ದೆಯ್ಯೋ ಕಟ್ಟುನೇಲ ಆ ಕುಳಿ ಕಟ್ಟೋಡು ಮೂಲಸ್ಥಾನಡು ಕಟ್ಟುನಕುಲು ಕಟ್ಟೋಡತ್ತಂದೆ ರಡ್ಡನೆ ಕಟ್ಟರೆ ಬಲ್ಲಿ ಪಂಡದ ಆರು ಪಂಡೇರು ಐದು ಬೊಕ್ಕ ಎಂಕಲ್ನ ಅಪಗ ಮೊಬೈಲ್ ದಾಲೆಜ್ಜಿ ಬಾಯಿ ಪಾತ್ರೆಡು ಮುಕುಲು ಅನುಕೂಲ ಕಮ್ಮಿ ಇತ್ತೀರು ಕಟ್ಟುನಾಯಗು ಅಜಲ್ದಾಯಿ ರಡ್ನೆ ಎಂಕುಲು ಆರ್ಲ ಕೊಯ್ಲ ಗ್ರಾಮಡು ಮೂಲಸ್ಥಾನಡು ಪೂರ ಕಟ್ಟುನಾಯ ಅಜಲ್ದೆ ಆ ಕೊರಪುಡು ಪನ್ಪುನಾರು ಅಜ್ಜಿತ್ತೇರು ಅಜ್ಜಿನ ಕಣತಿ ಎದುರು ಕುಳ್ಳವನು ಇತ್ತಿನಟಿ ಹಿರಿಯ ಐನಾರು ಪ್ರಾಯದಾರು ಆರು ಅತ್ತೊತ್ತನಗ ಮುಕುಲು ವಾವಾ ಬಂಗೋಡು ಒಂಜಿ ದೆಯ್ಯೋಗು ನೇಮ ಕೊರಡು ಬಂದು ಮಲ್ಪ ಮಲ್ಪನಾಗ ಕರಿಯಂಗಳ ಉಗ್ಗೆ ಪನ್ಪುನೆ ಪರವೆ ನೇಮ ಕಟ್ಟಿನಿ ನೇಮ ಕಟ್ಟದಾದನ ಆಯಗ್ ಈ ಬಲಾಂಡಿ ದೆಯ್ಯೋದ ವಾ ಕ್ರಮ ಇಂಚಿನ ಮಂಡದಾಯ ಗೊತ್ತುಜ್ಜಿ ಆಯ ಒಂಜಿ ಅಣ್ಣ ಪಂಜುರ್ಲಿ ನೇಮದ ಲೆಕ್ಕ ನೇಮ ಕಟ್ಟಿ ನೇಮ ಕಟ್ಟಿದಾದನಾಗ ಮೇರು ಉಗ್ಗೋಡು ಪೋದು ಯಜಮಾನಿ ಐನಾರು ಹಿರಿಯ ಐನಾರು ಆ ಅಜ್ಜಿಡ ಪೋದು ಅಂಡೇರು ಏರು ಕೊರಪೋಲು ಕಟ್ಟುನೆ ಕಟ್ಟೋಡು ಕರಿಪುನೆ ಕಟ್ಟೋಡು ಕರಿಪೋಡು ಇಜಿಂದನ ಕಂಟೆಂಬರಡು ತುರಿಪೋಯ ಪಂಡದು ಪಣ್ಣಾಗ ಆರು ರಡ್ಡು ಕೈ ಪತ್ತದು ಬೀಳ್ತೇರು ಎಂಕುಲು ಪಾಪದ ಕುಟುಂಬಮ್ಮ ಏರ ಏರ ಕೈದು ಸಾಲ ಮೂಲ ಮಲ್ತದ್ದು ಎಂಕುಲು ಸೇವೆ ಮಲ್ಪುನು ಎಂಕುಲ ಮಾನ ಮರ್ಯಾದೆ ಒರಿಪುಲ ಪಂಡದು ದೆಯ್ಯೋಡ ಪ್ರಾರ್ಥನೆ ಆಳ್ತೇರು ಆತೊತ್ತನಗಡೆಗೆ ಅವಶ್ಯ ಕಮ್ಮಿ ಆಂಡು ಆ ನೇಮ ಆಂಡು ಐದು ಬೊಕ್ಕ ರಡ್ಡನೇ ನೇಮ ಜನ ಪಂಡ ಕಟ್ಟುನ ಪೆರ್ರದ ಪೆರ್ರದರೇನು ಪೋದು ಪನೊಡು ನಾಂಡು ಕಟ್ಟುನು ಬೆಲ್ಮಣ್ ಪೋದು ಅದನ್ನು ಬೆಲ್ಮಣ್ ಚೌಟೇರು ಬಂಡೇರಿಗೆ ಕಟ್ಟುನೆ ಮೂಲಸ್ಥಾನದ ಕಟ್ಟೋಡು ಬೊಕ್ಕ ರಡ್ನೆ ಅವಳು ಏರು ಪಿಲ್ಚಂಡಿ ಕಟ್ಟು ಐನೆ ಕಟ್ಟೋಡು ಬಂದದ್ದು ಅವಳು ಪಂಡಿನ ತೂದು ಪಿರ ಬತ್ತದು ಸೇರಿಗಾರಿ ಇಡೀ ಬರೊಂದಿತ್ತೀರು ಅಜ್ಜಲ್ದಾರು ಅಡ್ಡ ಪಂಡದ ಕಡಪುಡಿಯರು ಈ ಬತ್ತದವರ ಮೌಂತೂರು ದೇವಶೆಟ್ಟರು ಅವಳು ಪಾತಿರೋಡಿಗೆ ಅತ್ತದ ನಾಯ ಪಂಡೆ ಇಡೀ ಕರ್ನಾಟಕಡು ಉಪ್ಪುನು ಬಲಾಂಡಿ ದೆಯ್ಯೋ ಪೆರ್ರಡತ್ತಂದೆ ಬೇತ ಒಲ್ಲ ಇಜ್ಜಿಂದು ಐದಕ್ಕೆ ಅವರ ಬಲ ಅಂದ್ ಪಂಡೇರು ಬತ್ತದನಗ ಆಯನೇ ಐತೆ ಬಂಡಿಲೆಕ್ಕ ಕೆಲವು ಕೋಡಿಗೆ ನೇಮ ಕಟ್ಟುನೆ ಹಾಗೆ ನೇಮ ತತ್ತಂದು ತತ್ತಾದನಕ ದಾದನ ಕಾರುಡ ಕೈಟಾನ ಬೇನಾಂಡು ದಾನ ನೆತ್ತನೆ ದೋಷ ಪನ್ಪನ ಉದ್ದೇಶ ಇಡೀ ಬತ್ತದ ಮೂಡು ಪ್ರಾರ್ಥನೆ ಮಾಡ್ತದೆ ಒಂಜಿ ಪ್ರಸಾದ ಪಚ್ಚುವಕ ಸರಿಯಾಯಿ ಈ ದೆಯ್ಯೋಗು ನೇಮ ಕಟ್ಟೆ ಬಂದದ್ದು ಇಂದು ಮಾಡ್ತದ್ದು ಪೊಯ್ನ ನರಮಾಣಿ ಲಾಸ್ಟ್ಗೆ ಅದನಗ ಆರು ವಾದ್ಯ ಆನ್ ಸೇವಿದ ವಾದ್ಯ ಸಂಕ್ರಾಂತಿ ಆರು ಆನಂದ ಸೇರಿಗಳಪ್ಪ ಬತ್ತೀರು ಆರು ವಾದ್ಯವು ದೋಳುಗಿತ್ತೀನಿ ಅತ್ತೊತ್ತು ಮೇರೆಗೆ ಉಲಾಯಿ ಜೋಗ ಬತ್ತದ ಮೂಜಿ ಅರಬ ಇದ್ದಿದ್ದು ಎದುರ್ದ ಮುಟ್ಟುಕು ತೊರಿಪುನಾಗ ಐತಪ್ಪ ಮನ್ಪುನ ಪಂಬದ ಅರೆಗ್ ದರ್ಶನ ಬರ್ತದೆ ದರ್ಶನ ಬರ್ತದೆ ದೋಲ್ದ ಕೋಲು ತಿತ್ತು ಬೂರ್ಡು ಲಾಸ್ಟ್ ರಡ್ಡು ಕೈ ಬರ್ತದೆ ಬೈರಸ ನಿಂಚ ಬರ್ತದೆ ಕೇಂಡಿರು ಪಟ್ಟಿ ಪತ್ತು ಬಂಡೀರು ಪಟ್ಟಿ ಪಟ್ಟಿಯರು ನೇಮ ಕಟ್ಟು ಅಂಡೀರು ಲಾಸ್ಟಿಗೆ ನುಳ್ತೆ ಬಂಡಾರ ಪೋದು ತಂಕಿತ್ತದು ಬುಳ್ಳೂರು ಪೋದು ನೇಮ ಆಂಡು ನೇಮ ಕಾಯಿಟೆ ಮಗಮೂರ್ತಿ ಪೂರ ಪೋತೀನಿ ಬೊಕ್ಕ ಮಗಮೂರ್ತಿ ಪೋದು ನೇಮ ಆಂಡು ಇಡೀ ನೆಟೆ ದೈವ ಸಾಣಿ ಮಲ ಮಲ ರಾಜಂಡಿಯ ಸಾನ್ನಿಧ್ಯ ಇತ್ತು ಓಲ್ಲ ಆರು ಎಮ್ಮೆಟ್ಟಿದ್ದೇರು ಅವಳು ಗುಡ್ಡದಂಗಡಿ ಪನ್ಪುನ ಅಲ್ಪ ಪೋನಾಗ ಅವಳು ಮಾಡ್ಲಾಯ ಸಾಣಲ್ಲ ಬೆಮ್ಮೆರ ಸಾಣಲ್ಲ ತಿಕ್ಕೊಂಡು ಅವಳು ಪೋನಾಗ ಮಾತ್ರ ಬೆಮ್ಮೆರಿ ತಿನ್ನಿಟ್ಟು ಸೂರ್ಯನ ಪತ್ತವರ ಎದುರು ಕುರ್ಕದೇವಿ ಐದಕ್ಕ ಆರು ಪೋದು ಸೀದಾ ಬುಳ್ಳೂರಿಗೆ ಪೋದು ಕೊಡಿಯಟ್ಟು ಪಿಂಗಾರದ ಬಳಿ ದುಂಪಗು ಬಳಿ ಎರಿದು ದುವಾಂಡು ದುವಾದು ರಾತ್ರಿ ನೇಮ ರಾತ್ರಿ ನೇಮಾನಾಗ ಆ ಕಟ್ಟರೆ ಬಳ್ಳಿಂದ ಆಕ್ಷೇಪ ಹತ್ತಿನಕ್ಕಲ್ನ ಪೆರ್ರದಕ್ಕಲ್ಲ ಅವು ತೀಯರ ಬತ್ತಿತ್ತೀರು ಕೊಡಿಯಟ್ಟು ಕುರ್ಸಿದಿತ್ತೀರು ಮೇರು ದರ್ಶನ ಪೋದು ಒಂಜಿ ಕುರ್ಸುಗೊಂಜಿ ತೊರ್ಪುನಾಗ ಕೆಲವು ಕುರ್ಸುಲು ಮಗನು ಕೆಲವು ಜನಕ್ಕೆ ಪೆಟ್ಟಾಂಡು ಅವಳು ಪೆರ್ರಾಡ್ಬೋದು ಜೋಗ ಬರಪಾದು ಉಳ್ಳಾಕಲಿನ ಕೇಳಿನಾಗ ಅವಳು ಪಂಡೀರಿಗೆ ಎಂಕುಲು ಮಾ ಆಯ್ ನಿಜ ರೂಪ ಆತ ಎಂಕುಲು ಮಾಯ ರೂಪ ಆಯನುಲ ಬಲಾಂಡಿ ಬಲಾಂಡಿ ಇಂದ ತೋಜಿನಿಗೆ ಅವಳು ಆಕುಲು ಮಾತೆಲ್ಲ ಪ್ರಸಾದ ಇತ್ತು ಪೂರ ಸುಖಮಕ್ಕ ತಿಕ್ಕಂಡು ತಿಕ್ಕದ ಐನದ್ದು ಬೊಕ್ಕ ಸುಖಮಕ್ಕ ತಿಕ್ಕಂಡು ಐದು ಒಕ್ಕ ರಡ್ಡನೇ ನೇಮ ಲಾ ಆಯ್ನಿ ಇಂದು ಮೂಲೆ ಆಯ್ನಿ ಅಪಗ ಕುದುರೆ ಜಾಂಡು ಬೆಮ್ಮೆರೆ ಗುಂಡ ತುಳಸಿ ಕಟ್ಟೆತ್ತೀನಿ ಪೀಠೋಡು ಕುಳಿದು ಮೀಸೆ ಬಿಡ್ತದೆ ಬೆಮ್ಮೆರೆಗೆ ಮಲ್ತೊಂದಿತ್ತೀನಿ ಅದು ಅಪಗ ಲಾಸ್ಟಿಗೆ ತಪ್ಪದೊಂಜಿ ತಾರಾಯಿ ಬೆಮ್ಮೆರೆಗೆ ಸಣ್ಣನೊಂಟಿಗೆ ಐನ ಎಂಕ್ಲೆಗ್ ಅಪಗ ಏರೆಗ್ಲ ಗೊತ್ತಿಜ್ಜಾಂಡು ಆ ತಾರಾಯಿನ ಕೊನಯರು ಮಂಚ ಹೊಡ್ಕೊಳೋದು ದೀಯರು ಮಂಚ ಹೊಡೆದಿದ್ದನಾಗ ಮಧ್ಯರಾತ್ರಿ ಮರಂಕಣೆ ದುಂಪದಡ್ಡಿಟ್ಟು ಜೆತ್ತಿತ್ತು ರಡ್ಡು ಬೆಂಚಿದ್ದು ಬಟ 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 ದಡ್ತು ಡಿಬ್ಬಂದು ಉಲ ಶಬ್ದಕ್ಕೆ ಉಂಟು ಇಂಕ್ ಬೆಮ್ಮೆರಿಗೆ ತಪ್ಪು ಕಾಣಿಗೆ ಕಟ್ಟಿದಿನ ತಾರಾಯಿ ಪಿರ ವಾಪಸ್ ಎನ್ನ ಬಂಡಾರಗು ಹೋತುಂಡು. ಅವು ಇಂಚಿನ ಪೋದು ತೂನಾಗ ರಡ್ಡು ಗಡಿ ಇಟ್ಲ ಮರಂಗಡೆ ರಡ್ಡು ಗಡಿ ಇಟ್ಲ ನೀರಿತ್ತು ಆತತ್ನಾಗ ನಾನು ಮಿತ್ತಿಗೆ ಈ ಬೇಲೆ ಮಲ್ಪೊಚ್ಚಿ ನಿಕ್ಕಳು ನಿಕ್ಲಿಗೆ ತಪ್ಪು ಮಲ್ತಿನ ಕೊಂಜಿ ಯಾನ್ ಕ್ಷಮೆ ಕೊರ್ಪೆ ಅಂದ್ ಪಂಡದು ಜೋಗುಡು ಮೇರು ದರ್ಶನ ಪಂಡೇರು ಬೊಕ್ಕ ರಡ್ಡನೆ ಇಲ್ಲಿ ಭಂಡಾರ ಬತ್ತಂದು ಭಂಡಾರ ಮನದಾನಿ ಬತ್ತಂದು ಬತ್ತದು ಐದೊಕ್ಕ ರಡ್ಡನೆ ನೇಮ ಮೂಲ ಆಯ್ನಿ ಮೂಲ ಅದು ಇತ್ತು ಅಪಗಲ ಮೇರು ದೇವಪಶೆಟ್ಟನ ಬಡಿದು ಚುಂಬುಡು ಬೊಲ್ಪುಗು ಪೇರು ಬರಿದು ಪೇರು ಬರಿದು ಬಂಗಾರದ ಬೆಳ್ಳಿದ ಗಿಂಡೆಡು ಕಣತ ಮೂಲು ಪೇರಿದ್ದು ಮೂಜಿ ಸುತ್ತು ಬತ್ತದು ಶರಣ ಮಂಡು ಮಾಪು ನಟದು ಐದು ಪೊಂಡಿತ್ತಿನ ಬೈಯಲ್ಲಂಚಿನ ಬುರಿನಾರು ಬತ್ತದು ಪೇರು ಕೊರೊಂತಿರು ಇತ್ತೆಲ್ಲ ಬಲಾಂಡಿ ದೈವಗ ಮೂಲು ಬಂಗಾರದ ಗಿಂಡೆಡು ಪೇರು ಕೊರ್ಪುನು ಬಂಗಾರದ ಅರಿವೆನಡು ಪೇರು ಕೊರ್ಪುನು ಅಂಚೆನೆ ಆ ಪ್ರಕಾರನೇ ಇತ್ತೆ ಈ ಆಯ್ದೊಕ್ಕ ಒಂಜಿ ಕೆಲವು ಕಾಲಡು ಬಲಾಂಡಿ ದೈವ ಗಾಂಡು ಐದೊಕ್ಕ ದಾದನ ಅವಳು ಒಂಜಿ ಪ್ರತಿ ವರ್ಷ ಪೋದಾಕುಲು ಅವಳೊಂಜಿ ಪಿಲ್ಚಂಡಿ ದೀವಗು ಆವಾರ ಕೊರೊಂದಿತ್ತೀರು ಕೊರೊಂದುಪ್ಪುನಾಗ ದಾದನ ಬಲ ಪಿಲ್ಚಂಡಿ ಜೋಗಡೆ ಹೊಂಟೆಗೆ ಈ ಕಾಲಡು ಮುಳ್ದೆತ್ತಂದ ಬರ್ಪಿ ಕಾಲಡು ಇರ ಸಾಣಿದ್ಯೋಡಿ ಆ ಸಾಣಿದ್ಯೋಡಿ ಬಲಾಂಡಿನೊಟ್ಟಿಗೆ ಅನ್ನ ಜೊತೆ ಹೊಂಟೆಗೆ ರಡ್ನೆ ಮಕ್ತು ವರ್ಷ ಬತ್ತಾದನ ಮೇರೆಗೆ ದೇವಪಶೆಟ್ಟಿಗೆ ದಾದನಾಗ ಉಗ್ರನೇ ಬರೊಂದಿತ್ತನೆ ಲಾಸ್ಟ್ ಈ ಸಾಣಿದ್ಯೋಡ್ಲ ಕೂಡ ಬಲಾಂಡಿ ಪಿಲ್ಚಂಡಿ ದೀವಗು ಸಾಣಿದ್ಯ ಕಟ್ಟಿಯರು ಅಂಚ ಇತ್ತೆ ದುಮನಾನಿ ಬಲಾಂಡಿಗೆ ಮಣದಾನಿ ಪಿಲ್ಚಂಡಿ ದೀವಗು ಅಪ್ಪನು ಕಟ್ಟುನಾರು ಅಜಲ್ಡು ಕಟ್ಟುನಾರಿ ಕತ್ತಲ್ ಸಾರ ದಯಾನಂದರಿ ಪಿಲ್ಚಂಡಿಗೆ ಸತೀಶರು ಪೆರ್ರಾಡು ಕಟ್ಟುನಾರು ಬಲಾಂಡಿ ದೈವಗು ಅಂಚ ನೇಮ ಅಂಚನೆ ಪೂರ ಇಡೀ ಊರಿಗೂ ಮಧ್ಯಸ್ಥರಾದ ದುರ್ಗಾದಾಸರು ಉಳ್ಳೇರು ಮಾತೆರುಗಳ ಬೇಲೆ ದಕ್ಲೆಗಾಡು ಚಾಕ್ರಿ ದಕ್ಲೆಗಾಡು ಕೊರ್ಪುನೆಟ್ಟಾಡು ಮಲ್ಪುನೆಟ್ಟಾಡು ದಾಳ ಒಂಜಿ ಭೇದದಂತೆ ಮೂಜಿ ದಿನದ ಸಮರ್ಧನೆ ಪೂರ ಕೊರ್ಪೇರಿ ಅಂಚಾದ ಪುನಾಗ ಎಂಕುಲ ಗಿರತೊಂದಿತ್ತ ಎಂಕುಲ ಗಿರತೊಂದಿತ್ತ ವಾವಿದುಟ್ಟು ನನ್ನ ನಡಪುಣ ದಾನ್ನ ಪಣದ ದೇವರ ದೇವಪಶೆಟ್ಟಲ್ಲಿ ದೇವರ ಲಗ್ಗಿನ ಅಪಾಗ ಎಂಕುಲೇಲ ಮಾತೆರೆಗಳು ದುಃಖ ಆಂಡ ಆರ್ನ ಮೆಗ್ಗೆಲ ಶೇಖರ ಶೆಟ್ಟಿ ಅಲ್ಲ ಮಾತೆರ್ಲಪ್ಪ ಕುಟುಂಬದಕುಲು ಸೇರಿದು ಸರ್ವ ಬಿದ್ದರು ಐಕೈಕ ಬೋಡಾವಿನ ಪೋಯಿ ಕಾಲುಡು ಬುಳ್ಳಿದ ಕುದುರೆ ಬುಳ್ಳಿದ ಕುದುರೆ ಒಪ್ಪಿಯರು ಈ ಕಾಲುಡು ಬುಳ್ಳಿದ ಪಂಚಜೀಟಿಗೆ ಕೋಳಿ ಜೀಟಿಗೆ ಆರ್ನ ದೇವಪಶೆಟ್ಟನ ಮಗಳು ಒಪ್ಪಿಯರು ಅಂಚನೆ ಸಾನ್ನಿಧ್ಯ ಇನಿಮುಟ್ಟ ಬಲಾಂಡಿ ಪಂಡ ಬಲಾಂಡಿನ ಪಂಡೊಂದಿತ್ತಿನ ದಾನೆ ಪಂಡ್ರೆ ಉಂಡು ತಿನಿಯರ ಎಂಕ್ಲಿ ಮಾತ್ರಿಗೆ ಬಲಾಂಡಿ ಹೆಚ್ಚಿಗೆ ತಿನ್ನ ಬಳ್ಳಿ ಬಂಗಾರ ನಿನ್ನ ಪದ್ದೆ ಬಂಗಾರ ನಿನ್ನ ಅಂದೆ ಪಂಡದು ದೇವಪಶೆಟ್ಟಲ ದೇವಪಶೆಟ್ಟನ ಕುಟುಂಬದಕುಲ ರಡ್ಡು ಕೈ ಪತ್ತ ನಟೊಂದಿತ್ತೀನಿ ಅವೇ ಪ್ರಕಾರ ಆ ಕಾಲ ಆರು ಉಪ್ಪುನ ಫಸ್ಟ್ಗೆ ಬಣ್ಣಾಗ ಇಂಚ ಇತ್ತು ಇತ್ತಿನ ಯಾರು ಇನಿ ಆ ದೈವದ ನೆಟ್ಲ ಮೂರು ಉಳ್ಳಾಕ್ಲ ಧರ್ಮಲ್ಲ ಆ ಮಹಾಕಾಳಿ ಉಳ್ಳಾಳಿನ ಧರ್ಮಲ್ಲ ಆ ದುರ್ಗಾ ಪರಮೇಶ್ವರಿ ಧರ್ಮಲ್ಲ ಇಡಮುಟ್ಟ ಬಲಾಂಡಿ ಮಾತೆಲ್ಲ ಇಡೀ ಕುಟುಂಬ ಸಂಸಾರ ಕ್ಲೇನ್ ಒಟ್ಟು ಸೇರ್ಪದು ಏಕರಾಶಿ ಉಂಟದ್ದು ಚಾಕಿದ್ದ ಕ್ಲೇನು ಪ್ರತಿ ಒಂಜಿ ಜನನ್ನ ಏಕರಾಶಿ ಉಂಟದ್ದು ಆಯನ ಚಾಕಿನ ಪುರ್ಲುಡು ಮಲ್ಪಾಯ ಬಂದದ್ದು ಎನ್ನ ಪರಟ್ಟು ಪಾತ್ರ. ಈ ನೆಲಟ್ಟು ಕಾರ್ಣಿಕದ ಬಲವಂಡಿ ಬೊಕ್ಕ ಪಿಲ್ಚಂಡಿ ಉಳ್ಳಾಕುಲು ಅಕುಲೇ ದೇವರ ಅಕುಲೇ ದೈವ. ಈ ಕ್ಷೇತ್ರಕ್ಕೆ ಬಂದಾಗ ನಂಗೆ ವಿಶೇಷವಾದ ತೋಜುನು ಎದುರ್ದ ರಾಜಗೋಪುರ ಐದು ಕಿಪ್ಪುನಂಚಿತ್ತನ ಎದುರ್ದ ಮೊಗಂಟೆ ಮೂಲು ಸುತ್ತ ತೂನಗ ಈ ಕ್ಷೇತ್ರದ ವೈಭವ ಅಲ್ತ ವಿಶೇಷವಾದ ದೈವಗೂ ನಿತ್ಯ ಪ್ರತಿದಿನ ಒಂಜಿ ಸೇರರಿತ ಶುದ್ಧ ನೈವೇದ್ಯ ದೈವಗೂ ಸಮರ್ಪಣೆ ಆಪುಂಡು. ಅಂಚಿದ ಮರ್ಗಿಲ್ಡ್ ಬಸವನ ಭಾರಿ ಪೊರ್ಲುದ ಬಸವೇ ಬಸವನ ಕಿದೆ ನಂಕು ತೋಜುಂಡು. ಐಡ್ದು ಬೊಕ್ಕೊ ನಂಕ್ ಬೊಳ್ಳಿದ ರಥ ಉಂತು ನಂಚಿತ್ತನ ಮಂಡ ಕುದುರೆ ಉಂತು ನಂಚಿತ್ತನ ಕೊಟ್ಟೆ ನಂಕು ತೋಜುಂಡು. ಅಂಚಿದ ಮರ್ಗಿಲ್ಡ್ ಭಾರಿ ಪೊರ್ಲುದ ಧರ್ಮಚಾವಡಿ ಧರ್ಮಚಾವಡಿಡು ಸತ್ಯದೇವತೆನ ಸಾನ್ನಿಧ್ಯ ನಂಕು ತೋಜುಂಡು. ಇಂಚ ಬನ್ನಗ ಮೂಲು ಪಾತಾಳ ಗಂಗೆ ಎತ್ತಿನಂಚೆತ್ತಿನ ತೀರ್ಥದ ಉಗ್ಗೆಲುಂಡು. ಮಮಲ್ಲ ಕಾರ್ಣಿಕದ ಪಿಲ್ಚಂಡಿನ ಸಾನ್ನಿಧ್ಯ ಉಂಡು. ಈತ ಪೂರ ನಡಪು ನಂಚಿತ್ತನ ಈ ಕ್ಷೇತ್ರಗೂ ಭಾರಿ ಅದ್ಭುತವಾದ ಮಣ್ಣದ ನೆಲ ಅಂದಾಂಡ್ಲ ಮೂರು ಭಾರಿ ಕಾರ್ಣಿಕದ ಬೊಳ್ಳಿದ ನಂಗೆ ವಿಶೇಷದ ಬೊಳ್ಳಿ ಕುದುರೆ ಅಂದಂಡ ಬೊಳ್ಳಿದ ಪಲ್ಲಂಕಿಂಡು ಮಾತ ಸೊತ್ತುಲ್ಲ ಬೊಳ್ಳಿ ಬಂಗಾರಡೆ ನಮ್ಮ ಮುಲ್ತ ದೈವಳು ಮೆರವೊಂದುಲ್ಲೇರು. ಈತ ಮೆರವಡುಂದಂಡ ಮೂಲು ಲಕ್ಷ್ಮಿಯಾದ ಅಪ್ಪೆ ಒಲಿದ ಬೈದೇರು. ಆತ ಮಾತ್ರ ತಂದೆ ಸರಸ್ವತಿಯಾದ ಮಕ್ಕಳಿಗೆ ಅನುಗ್ರಹ ಕೊರ ಪ್ರತಿ ಊರಿಲ ಅದ್ಭುತವಾಯಿನಂಚಿತ್ತನ ವಿದ್ಯಾಭ್ಯಾಸಡು ಮೇಲ್ಮಟ್ಟೊಡಿಪ್ಪುನಕಲು ಆ ರೀತಿಲ ಅನುಗ್ರಹದೊಟ್ಟಿಗೆ ಮಲ್ಲ ತಪಸ್ವಿಲ ಅದುಳ್ಳೇರು. ಮುಲ್ತ ನೇಮದಾನಿ ತೂವೋಡು ಈತಿಯಲ್ಲಿಯ ಬಾಲಿಡ್ದ ಬತ್ತಿನ ಪರಬೇರುವರೆ ಮುಟ್ಟೋಗುಲ ಏತು ಶಿಸ್ತುಡು ಮೇಲು ವಸ್ತ್ರ ಪಾಡಂದೆ ಅಂಗಿ ಪಾಡಂದೆ ಅಕುಲು ಇಡೀ ನೇಮ ಆರಂಭದ ಭಂಡಾರ ಮುಗಿತಲ್ಲ ವರೆ ಮುಟ್ಟೋಗಲ ಅಕಲ್ನ ಸೇವೆ ತನ್ಕುಲೊಂಜಿ ಬಂಟೇರು ಪಣಪುನೇರ್ದಿಲ್ಲ ಸತ್ಯುಳ್ನ ಭಕ್ತೇರು ಪಣಪುನಲ್ಕ ಸೇವೆ ಮಲ್ಪುನ ತೂನಗ ನಂಕ್ ಉಡಲು ಜಿಂಜಿದ ಬರ್ಪುನು ಮುಲ್ತ ಸತ್ಯುಗು ಕೊರ್ಪುನಂಚಿತ್ತನ ಸುದ್ದುಲೆಡ್ಲ ಪಾರಿಶುದ್ಧತೆ ಮೂಲು ಶುದ್ಧ ಶ್ರೀಗಂಧ ತರಿತ್ತದ ಕೊರ್ನಂಚಿತ್ತನ ಶ್ರೀಗಂಧ ಹೊರತಾದ ಒವೇ ಕಾರಣಗು ಪೊಡಿಗಂಧ ನನ್ನೊಂಜಿ ಬೊಕ್ಕೊಂಜಿ ಕೊರ್ಪುನ ಕ್ರಮನೆಜ್ಜಿ ದೈವ ಕೊರ್ಪುನ ಪ್ರತಿ ಒಂಜಿ ಸೊತ್ತುಡ್ಲ ಪಾರಿಶುದ್ಧತೆ ಆತ ಮಾತ್ರ ತಂದೆ ಮೂಲು ಇಡೀ ಒಂಜಿ ಕುಟುಂಬ ಸೇರಿದ ದೈವ ಕೊರ್ಪುನಿ ಅತಿ ಹೆಚ್ಚ ಮಲ್ಲಿಗೆ ಮುಲ್ತ ಸೇವೆಗೆ ಬೋಡು ಆಂಡ ಪೆರಾರ ಕ್ಷೇತ್ರಡು ಇಡೀ ರಾಜ್ಯ ಘಟದ ಬರಿಡ್ದ ಬತ್ತಿನ ಸಮುದ್ರದ ಗುಣಮಟ್ಟದ ಭಕ್ತೇರ ಪಾಡ್ದು ಕೊರ್ನಂಚಿತ್ತನ ಮಲ್ಲಿಗೆದ ಸೇವೆಡೆಂಚ ಪೊರ್ಲಾಪುಂಡ ದೈವ ಸೇವೆದೆ ತೊನ್ಮೆನ ಅವೇ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಕಾರ್ಣಿಕ ಬಂಡ ಒಂದು ಆತೆ ಮಲ್ಲಿಗೆದ ರಾಸಿಡ್ ಮುಲ್ತ ದೈವ ಬಾರಿ ಪೊರುಳು ತನ್ನ ಸೇವೆನದೆ ತನ್ಬೇರೆ ಆತ ಮಾತ್ರ ತನ್ನ ಮುಲ್ತ ಕುಡೊಂಜಿ ವಿಶೇಷತೆ ದಾದಕೆಂಡ ಮೂಲು ಬೊಳ್ಳಿ ಬಂಗಾರು ದೈವ ದೇವರಿಗೆ ತನ್ಕುಲ್ನ ಉಡಲ ಭಕ್ತಿಡು ಸಂದೈತ ಮಲ್ಪುನ ಮಾತ್ರ ತಂದೆ ಪೆರಾರ ಕ್ಷೇತ್ರುಡ್ಲ ದೈವದ ಆ ಬೊಳ್ಳಿ ಬಂಗಾರ್ಲೇನು ವಿಶೇಷವಾದ ಆ ಸಾನ್ನಿಧ್ಯೋಗ ಬೋಡಾಪುನಂಚಿತ್ತನ ಬಸವನ ಒದಗಾದು ಕೊರ್ತಿನ ಕ್ಷೇತ್ರ ಒಂದು ಬಲವಂಡಿ ದೈವ ಪಿಲ್ಚಂಡಿ ದೈವಗ ಬೋಡಾಪುನಂಚಿತ್ತನ ಒಡ್ಡಿಯಾನನು ಒದಗಾದು ಕೊರ್ತಿನಂಚಿತ್ತನ ಕ್ಷೇತ್ರ ಒಂದು ಈ ಪ್ರದೇಶದ ಮಾತ ದೀನ ದಲಿತರ್ನ ಆಶೋತ್ತರಗೆ ಸ್ಪಂದಿಸವನಂಚಿತ್ತಿನ ಕ್ಷೇತ್ರ ಒಂದು ಅವೇತೋ ಜನ ಕಷ್ಟ ಅಂದ ಬತ್ತಿನ ಕಲೆಗೆ ವಿಶೇಷವಾದ ಮುಕುಲು ಬೆರಿತಾಂಗು ಕೊರ್ತನಂಚಿತ್ತಿನ ಕ್ಷೇತ್ರ ಇತ್ತಂದಂಡ ಅವು ಮೋವಂತುರದ ಕ್ಷೇತ್ರ ಆಯ್ಕೆ ಬೋಡಾದ ಮಾತ ವಿಧತ ದಾನ ಧರ್ಮಾದಿಲು ನಡಪುನಂಚಿತ್ತಿನ ಪುಣ್ಯಕ್ಷೇತ್ರ ಒಂದು ಆದುಂಡು ಅಂಚಿತ್ತಿನ ಪುಣ್ಯಕ್ಷೇತ್ರದ ಪುಣ್ಯ ಚರಿತ್ರೆನ ಆತ ಮಾತ್ರ ತಂದು ಈ ಕ್ಷೇತ್ರದ ಪೊಲಬುಲೆನ ಆಯ್ತ ಒಟ್ಟಿಗೆ ಕ್ಷೇತ್ರ ನಡತ ಬತ್ತಿನಂಚಿತ್ತನ ಸಾದಿನ ಪೂರ ತೆರಿಯ ಇನ್ನಿತ ದೈವ ನಡೆ ಕಾರ್ಯಕ್ರಮಗೂ ನಿಗಲ ಅಣುಕೇನೊಂದು ಮುಗಿತಲ ಚುಕ್ಕಿದಿ ಒಡ್ಡ ದುಂಬು ಈ ಕ್ಷೇತ್ರದ ಮಾಮಲ್ಲ ಕಾರ್ಣಿಕದ ಬಲವಂಡಿ ದೈವದ ಅಂಚೆನೆ ಅಪ್ಪೆ ಪಿಲ್ಚಂಡಿ ದೈವದ ಅನುಗ್ರಹ ನಿಖಲೆಗೆ ಮಾತೆರೆಗ್ಲ ಪ್ರಾಪ್ತಿಯಾವಡು ಪನ್ಪನ ಪಾತ್ರೆದೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದಿ ಒಂದಿಲ್ಲ ಮಾತೆರೆಗ್ಲ ಸೊಲ್ಮೆ. ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು cycle pure agarbatti, Santosh rice mills private limited Davanagere, Abharan timeless jewellery Bengaluru, Astra group.